ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲಿ ಎಡ್ಮ ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ತೆರಾಣ ದಿಂಜಾ ದಿನಕುಲು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ 2 ಸ್ಟಾರ್ ರೈಸ್, ಒತ್ತು ಸಾಕಾರ, ಹಾನ್ಬಾಳ್ ಚಿಕ್ಕಿ, 1000 ಲೈಟ್ಸ್, ಭಾರ್ಗವ ಎಂಟರ್ಪ್ರೈಸಸ್, ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್, BA ಪ್ಲೈವುಡ್, ಕಾಮತ್ ಟೀ, ಪ್ರಥಮ್ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕುಂದಾಪುರ, ಅರುಣ ಮಸಾಲಾ, ರಿಷಿ ಹಾರ್ಡ್ವೇರ್ಸ್, T&C ರೆಡಿಮೇಡ್ಸ್ ಅಂಡ್ ಟೆಕ್ಸ್ಟೈಲ್ಸ್ ಮುಂಬೈ, ಸ್ಮರಣಿಕಾ ಉಡುಪಿ. ಮಾತೆರೆಗಳ ಸೊಲ್ಮೆಲು ಬಂದ್ರೆ ಕೊರೋನಾ ಪಂಚಿನ ಮೂಜಕ್ಷರದ ಸೀಕ್ ಇಡೀ ಲೋಕನೆ ಅಡಿಮೇಲ್ ಮಲ್ತಿನಿ, ಬೆಚ್ಚ ಶ್ವಾಸ ಬುಡ್ಪು ಲೆಕ್ಕ ಮಲ್ತಿನಿ, ಅಕಲೇಸು ಬುಡ್ಪು ಲೆಕ್ಕ ಮಲ್ತಿನಿ. ಇಡೀ ಪ್ರಪಂಚಡ್ಲ ಒಂಜಾತಿ ಜನಕುಲು ತನಕಲ ಪ್ರಾಣನೆ ಕಲೆಯೊಂದಿನ ಚಿತ್ರ ಕಥೆಗಳು ನಮಕೆಯಿಂದ ಇನ್ನು ನಮ್ಮ ಭಾರತ ದೇಶಡ್ಲ 1 ಲಕ್ಷ ಜನ ಕೊರೋನಾ ಪಂಪಿನ ಸೀಕರದ ಹತ್ರ ಸೈದ್ಯರ ಪಂಪಿನ ಬಾರಿ ಬೇಜಾರದ ಸಂಗತಿ. ಇಡೀ ಲೋಕನೇ ಹೊರವಲಗು ದುಂಡು ಪಾಡದ ಉಲಾಯ್ಕುಳ್ಳ ಲೆಕ್ಕ ಮಲ್ದಿನ ಚಿತ್ತನೆ ಈ ಪೊರ್ತರು ಕೊರೋನಾದ ಎತ್ತೆತ್ತು ಕುಳ್ಳೆಯಾದ ಇತ್ತಿನಾತು ದಿನ ಕುಸಿಟ್ಟು ಸಂತೋಷ ಉಪ್ಪುಗ ತೆಲ್ತು ನಲ್ತದ ಉಪ್ಪುಗ ಪಂಪಿನ ದಿಟ್ಟಿಡು ಬಲೆ ತೇಲಿಪಾಲೆ ಪಂಪಿನ ಕುಸಾಲದ ಪಂದನ್ನು ಕುಡರಣಿ ಕಲ ದುಂಬತಿ ಕಿಡ್ದೆ ಒಂದಲ್ಲ ಎಡಮನೆ ಯಜ್ಞದ ಹೊರಟು ಬಂದಲೆ ಶಾಸ್ತ್ರವು ಶ್ರೀಪುತ್ತನಾಥೇಶ್ವರ ದೇವರ ಸಾನ್ನಿಧ್ಯೋಡು ಆರ್ನ ದುಂಬದಿ ಕಡೆ ಎಡಮ ಕಾಲೋಡು ದುಂಬು ಪಂಡ 2013 ಇಸಿಡು ಉಂಡೈನ ಚಿತ್ತಿನ ಒಂಜಿಲೇಸು ವಿಜಯನಾಥ ವಿಠ್ಠಲ ಚಟ್ಟ ಕಠಿಣ ಚಿತ್ತಿನ ಕನ ಕುಸಲ್ದ ಕಲಾವಿದರಿಗೆ ಮಲ್ಲ ವೇದಿಕೆ ಕೊರಡು ಕಲೆಗೆ ಲೋಕದ ಬಲ್ಪುನು ಕೊರಡು ಲೋಕ ಮಾನಾದಿಗೆಯನ್ನು ಕನ್ಪಾಡು ದಿಟ್ಟಿಡು ಮಲ್ದಿನ ಚಿತ್ತಿನ ಕನ ಇನ್ನು ಕನಗ ನಿಕಲ ಮಾತಿನ ಸಕರುಡು ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಬಿಡದಾಲಿ ಇಂದಿನ ನಮ್ಮ ಟಿವಿಡ್ ನಿಚ್ಚ ನಿರಂತರ ಮೂಡಿದು ಬರೋದು ಇನ್ಕನಗೆ ಎಡಮನೆ ಯಜ್ಞಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಾರೆ. ಸುರೇಶ್ ಶೆಟ್ಟಿ ಗುರ್ಮೆ ಪುಗಾರ್ತದ ಒರಿ ಕಲಾ ಪೋಷಕರ್ಲಂದು ಉದ್ಯಮಿಲಂದು ಎಡ್ಡೆ ಮನಸ್ಸದ ಎಡ್ಡೆ ಪರ್ತದ ಪಾತ್ರ ಕೊರ್ಪಿನಂಚಿನ ಮನಸ್ಸಿಗೆ ಮುಟ್ಟುನಂಚಿತ್ತಿನ ಪಾತ್ರ ಕೊರ್ಪಿನಂಚಿತ್ತಿನ ವಾಗ್ಮಿಲ ಅಂದು ಅಂಚನೆ ಕುಡಂಜಿ ದೂರದ ದುಬೈಡ್ ಉದ್ಯಮಿಲ ಅದುಪುನ ಚಿತ್ತಿನ ಅಂಚನೆ ತುಳು ಕನ್ನಡ ಭಾಷೆನ ಮೆಂಚ ಒಂದು ಚಿತ್ತಿನವರಿ ಸಂಗೀತ ಕಲಾವಿದಲ ಅಂದು ಆಕ್ಮೆ ಇಂಟರ್ನ್ಯಾಷನಲ್ ಪಂಪಿನ ಸಂಸ್ಥೆ ನಡಪ ಒಂದು ಇತ್ತೆ ಬೇತೆ ಬೇತೆ ಸಿನಿಮಾలను ಕೊರೊಂದುಲೇರು ಬೇಗಡೆ ಇಂಗ್ಲಿಷ್ ಪನ್ನು ಸಿನಿಮಾಲ ಬರ್ರೆಂಡು ಅಂಚನೆ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕುಲು ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಕುಸಲ್ದ ಪಂತ SL ಗೆಡಮ ತೆರಣ ದಿಂಜಾದ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಆಯ್ತಾ ಒಟ್ಟುಗು ಸಂತೋಷ್ 2 ಸ್ಟಾರ್ ರೈಸ್ ಮರ್ಗಿಲ್ಡ್ ಸಹಕಾರ ಸುಮರ್ಜನ್ ತಂಡು ಅರುಣ ಮಸಾಲಾ ಅಂಚನೆ KTD ಮಗಲ ಮಾತ ಸಾಕಾರ ನೆನವಿರ್ಕ ಮಲ್ತೊಂದು ಇತ್ತೆ ಕಲಕ್ ಒಂಜಿ ವಿಶೇಷವಾದ ಕಲಾವಿದರನ್ನ ಕೂಟ ಬರ್ರೆಂಡು ಈ ತೊರ್ತೆ ಬಲೆ ತೆಲಿಪಾಲಿಗೆ ಕುಡಂಜಿ ಎತ್ತರ ಮಿತ್ತರನ್ನು ಮುಟ್ಟವರೆ ಮಲ್ಲ ಪೊರಂಬಾಟ ಮಲ್ದಿನ ಚಿತ್ತಿನ ಕಲಾವಿದರನ್ನ ಕೂಟ ಒಂಜಾತು ಸಿನಿಮಾಲೆಡ್ಲ ದಾಖಲೆದ ಚಾತುರ್ಪುನ ಮೆರವಾದಿನ ಚಿತ್ತಿನ ಕಲಾವಿದರನ್ನ ಕೂಟ ಆ ಕೂಟ ಏರಂದು ಯಾನ್ ಪನ್ಪುಜಿ ಪಂಡ್ರ ಬರ್ಪೆರು ಕೂಡ ಚಿನ್ನ ಮಲ್ಲ ಕೂಟ ಪ್ರಶಂಸಾ ಕಾಪು. ನಮ್ಮ ಟಿವಿದ ಮಾತ ವೀಕ್ಷಕರೆಲ್ಲ ಮೋಕೆಡಿ ಎತ್ಕೊಂಡುಲ್ಲ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಸೀಸನ್ 2 ದೂರ ಅತ ನಿಗುಲ್ದಲ್ಲ ಪನ್ನೊಡ್ದು ಮ್ಯಾನ್ ಸೈಡ್ ಉಂಟು ಮಾರಬಹುದು ದಾಲಜ್ಜಿ ಮಾರೆ ಒಂಜಿ ಹೋಸ್ಟ್ ಮಲ್ಪನ ದಾಲಜ್ಜಿ ಸಿಂಪಲ್ ಅತ ಮಾರೆ ಈತೇನ ಹೋಸ್ಟ್ ಅಣ್ಣ ಹೋಸ್ಟ್ ಮಲ್ಪುನಿ ಈತೆತ್ತು ಒಂದು ಕಾಲಿ ಎತ್ಕೊನಿ ಫಸ್ಟ್ ಲೈನ್ ಮಾತ್ರ ಬೊಕ್ಕ ಮೇಯ್ನ್ ಉಪ್ಪುನು ಮೇಯ್ನ್ ಸ್ಪಾನ್ಸರ್ ನಗಲ ಪುದರ್ ಫಾಟ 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 ಬನೋಡು ಐಡ್ ಬೊಕ್ಕ ಕೋ ಸ್ಪಾನ್ಸರ್ ನಗಲ ಬನೋಡು ಎಜ್ಜಿನೆ ಆ ಕೋ ಸ್ಪಾನ್ಸರ್ ನಗಲು ಮೇನ್ ಸ್ಪಾನ್ಸರ್ ನಗಲ ಪುದರ್ ಪಟ ಪಟ ಪಂಡ ಅಗಲೆ ಕೊಂಚ ಕೊರ್ಕ ಕೊರಡು ನನಲ ಕೊರಡು ಒಂದೊಂದು ಭಯಂಕರಣ ತಮಾರ ಕೊರ್ಕ ಕೊರಡು ನನಲ ಕೊರಡು ಅಂಚಪುರ ನನನಾತ್ ಕೊರಡು ಅಂಚಪುರ ಆಪಿನಿ ಯಾಪ ಅಕ್ಕಂಚ ಆಂಗಿಕ ಆಪಿನ ಇಂಚ ಮಲ್ತು ತೋಜಂಡ ಮಾತ್ರ ಕೊರ್ಕ ಕೊರಡು ಇಜ್ಜಿಡ್ಲ ಬೇತೆರೆಡಾನ್ಲ ಗೆತ್ತದಾನ್ಲ ಕೊರ್ಕ ಸೀಸನ್ ಒರಂಬೋಗಲ ಕೊರ್ಕ ಪತ್ತೆಗಲು ಕೊರ್ಕ ಅಂಚಿನಾಗಲ ಭಾವನೆ ಬರ್ಪುಂಡು ಗೊತ್ತುಂಡ ಅವು ಅದೇ ಆತನಿಗಳು ಆಂಗಿಕ ಅಭಿನಯ ಮಲ್ತು ತೋಜಾರ ಬನ್ಪರದ ಯಾನ್ ಮುಲ್ತ ನಮ್ಮ ಮೇನ್ ಸ್ಪಾನ್ಸರ್ ನಗಲ ಕೋ ಸ್ಪಾನ್ಸರ್ ನಗಲ ಪುದರ್ ಬನ್ಪೆ ನಿಗುಲು ಆಂಗಿಕ ಅಭಿನಯ ಮಲ್ತು ತೋಜಲೆ ತುಕ ಬಲೆ ತೆಲಿಪಾಲೆ ಸೀಸನ್ 2 ನಮ್ಮ ಮೇನ್ ಸ್ಪಾನ್ಸರ್ ಆದು ಪುನಂಚಿತನ ರೋಹನ್ ಕಾರ್ಪೊರೇಷನ್ ಅಂದ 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 ಓ ಹೆಂಗ್ ಗೊತ್ತು ಮಗ ನಿಗು ಲಾಸ್ಟ್ಗೆ ನೆಕ್ಕೇ ಪೋಪರಂದ ಕಾರ್ಪೊರೇಷನ್ ಬನ್ನ ಮಂಗಳೂರು ಕಾರ್ಪೊರೇಷನ್ ಹತ್ತು ಮಾರ ಅವತ್ತು ರೋಹನ್ ಕಾರ್ಪೊರೇಷನ್ ಬನ್ನಾಗ ಬಿಲ್ಡಿಂಗ್ ಕಟ್ಟುನಂಚಿತ್ತಿನ ಮಲ್ಲ ಸಂಸ್ಥೆ ಅವು ನಿಗಲ್ ಆತೇ ಪುಣ್ಯಗಲ ನಾಲೆಜ್ ನಿಗುಲ್ ಇಂಚನೆ ಪದ ಅರ್ಥ ಪೋಪರಂದು ಗೊತ್ತಾಣೆ ಸಾರಿ ಅಡೆಗೆ ತಿರ್ಗಿ ಅದು ಬಿಲ್ಡಿಂಗ್ ತೋಜಲ್ಲ
ಬೇತೆ ಒಂಜಿ ಫೋನ್ ಹಂಚಿ ಪಂಡ್ರೆ ಆಜಿ ಮಲ್ಲೆ, sorry. ಐಕೆ ಬಂದ್ಕೊಂಡು ಒಂಚೂರು ನಾಲ್ಕು ಚಲಕೆತ್ತಿನ ವ್ಯಕ್ತಿಲಿ ಪೂರ ಬೋರ್ಡ್ ಹಾಕೊಂಡು ಬಂದು ಸರಿ ಸರಿ ರಟ್ನೆದ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಏ ಏನಮೇ ತ್ಯಾಂಪನ್ನ ಬಂಡರನ್ನ ಕೈಕಾರ್ ಬೇನది ಎಣ್ಣೆ ನಮ್ಮ ರೆಂಚೆಂಚ ಪೂಜುನು ಎಂತು ಎಣ್ಣೆ ಪೂಜೆ ರಥ ಪೋದೋಲು ಬೇಸಿ ನಿಡ್ ಮೀಲೆ ಪೋಲೆ ಆಯಿಲ್ ಆಯಿಲ್ ಯಾ ಆಯಿಲ್ ಬನ್ನಾಗ ಒಂಜಿ ಮೇಕೈಗೆ ಪೂಜಿನ ಆಯಿಲ್ ಮಾತ್ರ ಹತ್ತು ಮಾರ ಸನ್ಫ್ಲವರ್ ರಿಫೈನ್ಡ್ ಆಯಿಲ್ ಬನ್ನಾಗ ನಮ್ಮ ಅಟಿಲಿಗೆ ಯೂಸ್ ಮಾಡ್ಕೊಂಡ ಚಿತ್ರ ಎಣ್ಣೆ ಏ ನಿಗಲೆಗೆ ಒವ್ವು ಎಣ್ಣೆ ಉಂದಕ್ಕೆ ಪಾಡೋಡು ಒವ್ವು ಎಣ್ಣೆ ಮೇಕ್ ಪಾಡೋಡು ಇಂದೆ ಗೊತ್ತಾಪುಜಿ ಮಾರ ನಿಗುಲ್ ದೇ ಮಾರಿಂಚ ಮಾಲ್ಪೋರ್ ಸಾರಿ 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 ನಾನು ನೆಕ್ಸ್ಟ್ ಟೈಮ್ ನಮ್ಮ ಆಂಗಿಕ ಅಭಿನಯ ಕೊರ್ನಾಗ ತಿರ್ತಿರ್ದು ಮಿತ್ತಿರ್ದು ತಿರ್ತಿರ್ಬೋದು ಓಕೆ ನಿಗಲೆ ಕಡೇತ ಒಂಜಿ ಚಾನ್ಸ್ ಕೊರ್ಪಾನ್ ಆ ಪುಂಡ ಕರೆಕ್ಟ್ ಬನ್ಲೆ ಅಕ್ಕ ಪಾಸ್ ಪಾಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಒಂದು ಮಿನಿಟ್ ದಾದೊಂದು ಸಂತೋಷ್ ದಾದ ಟೋಸ್ಟ್ ಸಂತೋಷ್ ಟೋಸ್ಟ್ ಬನ್ನಿ ಹತ್ತು ಮಾರ 2 ಸ್ಟಾರ್ ರೈಸ್ ಬನ್ನಿ ಸಾಯ್ತು ಬೋತ್ನೆಗಳು ಆತ ಪಕ್ಕಲ ಮೂರ್ಖದೊಂಜಿ ರಡ್ಡು ಟೋಸ್ಟ್ ತಿಂದಾನತೆ ನಿಗಲೇನ್ ಪೂರ ಪತ್ತೊಂದು ಯಾನು ಸ್ಪಾನ್ಸರ್ ನಗಲ ಪುದಾರ ಬನ್ಪುನ ಇತ್ತ ಕೊರ್ಕ ಕೊರಡು ಕೊರೊಂದು ಪುಗಂದಾಪುಜಿ ಉನ್ನೇನು ಕೇಂಡ ಎಲ್ಲ ಸ್ಪಾನ್ಸರ್ ನಗಲ್ ಬನ್ಪೇರು ಕೆರ್ಕ ಕೆರ್ದು ದಕ್ಕಗ ಕೆರ್ದು ಕೋಂಪುಗಂದ ಓವಾಂಡ ಮಲ್ಲ ಕಡೆಕ್ ಸುಪಾರಿ ಕೊರ್ದು ಕೈಕಾರ ಹೋಲ್ಪೇರು ಪೆಟ್ಟದಗಲ್ಡನೆ ಬನ್ಪೇರು ಈ ಪೆಟ್ಟದಗನು ಬಂದಾಗ ಎಂಕ ರಪ್ಪ ನೆನಪಾಂಡು ಈ ಪೆಟ್ಟದಗಲ್ಲನೆ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ನಮ್ಮನ್ನು ತೆಲ್ಪಾರ ಬರಂದುಲ್ಲೇರು ಮಸ್ಕಿರಿ ಕುಡ್ಲ ರೌಡಿಲ್ಲ ರೌಡಿಲ್ಲ ಅಂದು ನೆಕ್ಕಿ ಎಕ್ಸ್ಪ್ರೆಷನ್ ಉಂಡಕ್ಕ ಆಂಗಿಕ ಅಭಿನಯ ಏರುಂದು ಮಲ್ಪುನೇರು ದೀಪಕ್ ರೈನ ಟೀಮು ದೀಪಕ್ ರೈನ ಟೀಮೆ ಓ ದೇವ ಅಕ್ಕ ನೆಕ್ ಎಕ್ಸ್ಪ್ರೆಷನ್ ನೆಕ್ಕು ಆಕ್ಟಿಂಗ್ ಉಂಡು ಒಂಜಿ ಮಿನಿಟ್ ಉಂಡು ಉಂಡು ಬನ್ಪಿನತ್ತು ರೌಡಿಲ್ನ ಎಂಚಿನ ಎಕ್ಸ್ಪ್ರೆಷನ್ ತೂಕ ಅಕ್ಕ ತಾ ಪುಡ್ಜೋದೆಲ್ಲ ಕತ್ತಿ ಪೋತ ರಾಪ ಒಂದು ಫೋನ್ದಲ್ಲ ಪೋಪೆಂದು ಇದೇನು ಬರೀ ಡಲ್ಲುಡುಲ್ಲ ದೀಪಕ್ ರೈನ ಅಂಜ ನಮ್ಮ ಈ ರಡ್ಡು ಲೋಕಲ್ ಪೆಟ್ಟದಗಲು ಉಲಾಯ್ ಪೋಯರು ಇತ್ತೆ ಪೆಟ್ಟದಗಲ ಕಾನ್ಸೆಪ್ಟ್ ಪತ್ತೊಂದು ನಿಗಲೇನು ತಿಳಿಪವರ ಬರಂದು ಪುನಗಲು ಮಸ್ಕರಿ ಕುಡ್ಲಾ ಹಲೋ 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 ಎಂಚಿನೆ ಗೆಪ್ಪುನ వండేరు చికెన్ ఎడ్డే వైపును వైపున అంగడి పో దగ్గర అడ్డు అయిపోడు మారిదంతనదై వైపు ಯಾನು ಹೋಯ್ತನ ಮಿಸ್ಟೇಕ್ ಆತೀನಿ ಅಗೋಗ್ಲಿ ಬಾಕ್ಯ ಹಲೋ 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 ಏ ಆ ಬಾಡಿತ್ತನ ಕುಳುಕುಳು ಮಲ್ತು ಉಬ್ಬಿಲಾಗೆ ಹಲೋ ಎನ್ನ ಮುಸುಡಿಗೆ ಉಬ್ಬಿಯನ ಅಂದು ಹಲೋ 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 ಮೇಸ್ತ್ರಿ ಭಾಸ್ಕರ್ ಅದೇ ಮೇಸ್ತ್ರಿ ಅನ್ನಿ ಭಾಸ್ಕರಿ ಭಾಸ್ಕರ್ ಮೇಸ್ತ್ರಿ ಅತಿ ಹಾ ಭಾಸ್ಕರ್ ಮೇಸ್ತ್ರಿ ಇದಾನೆ ಗೋಡೆ ಮೂಂಕು ಮುಸುಡು ಬೂರ್ದು ಗೋಡೆ ಜರಿದಿಂದು ಎಂಚಿನ ನಿನ್ನ ಮೂಂಕು ಮುಸುಂಟು ಕರ್ಬದ ಗೋಡೆ ಬೂರ್ದು ಮೂಕು ಮುಸುಡು ತರಿದಿರಿ ಅನ್ನ ಅಂಚ ಯಾನ ಪೊರ್ತಲ್ ಇಜ್ಜಂದ ರೇಟಾಂಡು ಹಾ ಇಜ್ಜಂದ ರೇಟಾಂಡು ಯಾನು ಅಪ್ಪ ಮೂಂಕು ಮುಸುಡು ತರಿನೇರ್ನು ಅವು ಬೈಯಡ್ ಬೊಡಿದು ಇರ್ತೀನಿ ಮಾರ್ರೆ ಎಂಚಿನ ಮೇಸ್ತ್ರಿ ಕಣದಾರ ಬತ್ತು ಸರಿ ಮತ್ತು ಕೊರಿಯರ್ ಕೊರಿಯರ್ ಆಪಜಿ ಇನಿ ಆಪಜಿ ಹೆಲ್ಪರ್ ಲೆಜ್ಜೆ ಇನಿ ಸರಿ ಅಲ್ಲ ಬರ ಆಪಜಿ ಎಲ್ಪರ್ ಇಂಜಿನೇಕ್ ಎಲ್ಪರ್ ದೈಗೆ ಅವು ಒಂದು ಗೋಡೆ ಸರಿ ಅಲ್ಲ ಬರ ಗೋಡೆ ಸರಿ ಅಂತ ರತ್ತು ಮೂಲನ ಬೊಡಿ ಸರಿ ಜಲ್ ಗೋಡೆ ಎರಡನ್ನ ಮಲ್ಪೋಲಿ ಬೊಡಿ ಸರಿ ಜಲ್ ಅಲ್ಮ ಸರಿ ಅಂತ ಕೊಡ್ಲೆ ಬತ್ತಾರು ಬಡಬಿ ಅದೇ ಅಲೋ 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 ರಾಮ ರಾಮ ಅಲ್ಲಿ ಭಯಂಕರ ಜೋರ್ದ ಬುಡಿಯದಿ ಮಾರೆ ಅಲ್ಲೇ ನಿಂಚ ಸರಿ ಮಲ್ಪನು ఆయనమే మూంకు ముసుడు దరిద్రికి ఎన్న ఇంచిన మత దరిపల మూంకు ముసుడు దాయర్కిన్యా మూంకు ముసుడు ముసుడు దాయర్కిన్యా ಅವನು ಫೋನ್ ಮಾಡ್ತೀನಿ ಮರೆ ಮೂಂಕುನು ಮುಸುಂಟು ದರಿತಿನಿಗೆ ಮುಸುಂಟು ಹಾಕದು ಮೂಂಕುನು ಕಂಡನು ಮುಡಿದಿದ್ದ ಅದೇನ ದರಿತೇರಿಗೆ ಅವತ್ತಿ ನೆಂಜಲೆ ಇಂಕುಂಜಿರಟಕ್ಕೆ ಏನ್ರೆತ್ತನಂದು ನಾನು ಮೇಸ್ತ್ರಿ ನಾನು ಬಲಿ ಮೇಲೆ ಎತ್ತಿ ಅವು ಹೆಂಗ್ ಗೊತ್ತು ಅಂಚತ್ತಿ
ఈ పుల్యకాండ కన్నపూర్ణతే ఈ కన్నపుర నిజాబ్ ఎంతే పుల్లగాండ కట్టిన కన నా నిజాబ్ నంద పుల్లగాండనే కట్టిన గోడనే ఉదురుతుంది కన కన ఉదురు ఉంటుంది ಹಿರಿಯಕ್ಲು ಬಂತೀರಿ ಪುಣ್ಯಕಾಂಡ ಕನಗಟ್ಟಿನ ನಿಜಾಬ್ నుండు ಏನು ఆ ఏం చెప్పకడ అంది అదే ఎంచిన ఇంకొంచెం కన్నగట్టింది కనటించిన కనాటిని కన్నగట్టింది దాదపండ ఎన్న మామూలు రదా ಒಟ್ರಾಸಿ ತೀರ್ನಾಯಿ ಒಟ್ರಾಸಿ ತೀರ್ನ ಮೂಜಿನಾಳು ಸಿಕ್ಕಿತ್ತಂದು ಆ ಡಾಕ್ಟರ್ಗೆ ಎಂಚಿನ ಸಿಕ್ಕಿನ ತಿಕ್ಕಿಜಿ ಬೊಕ್ಕ ಅವು ಆರು ಆಗ್ಲ ಸೈತಿನ ಆತ ಡಾಕ್ಟರ್ ನಕ್ಲು ಕೇರ್ನ ಏನದನ್ನ ಸಿಕ್ಕಂದೆ ಅವತ್ತ ಮರಣದಲ್ಲ ಒಟ್ರಾಸಿ ಆಯ್ನಿ ಅರ್ಧ ಬೊತ್ತನಾಗ ಬರ್ಸ ಬತ್ತದು ಅರ್ಧ ಪುರ ಕರಿಂಚದು ಬಾಕಿದ ಅರ್ಧವನ್ನು ಗುಂಡಿಡು ವಾಡ್ನಿ ಆ ಬರ್ಸ ಬತ್ತದು ಬಾಕಿ ಬತ್ತನಾಗಲ ಒಂಜಿ ಅರ್ಧ ಜನ ಇಲ್ಲಬೋದು ಇವಾಗ ಆರ್ನೊಂಜಿ ಮರಣ ಒಟ್ರಾಸಿ ಹಣ್ಣು ಬನ್ನಿ ಸಾವುದಲ್ಲಾತೆ ಭಾರತ ಕಾಯ್ತಿ ಕಂದೆ ಮೂಲಂಗಿದನ ಪಲ್ಯ ಅಲ್ದಿರಿ ಅವು ಒಟ್ರಾಸಿ ಆತ ನಾವು ಒತ್ತೆ ಅವೇ ಎನ್ನ ಮಲ್ಲ ಮಾಮ ಗೊತ್ತುಂಡ ಇರಗಿ ಆರ್ಲ ಒಟ್ರಾಸಿ ಪೇರಿಗೆನ ನಮ್ಮ ಜಾತ್ರೆ ದಲ್ಪ ಪೆಟ್ಟು ಮಂತದು ನಾನು ಬಾಂಬೆ ಬೂತಿನು ಪೆಟ್ಟಿಷ್ಟು ಮಾಮ ಗೊತ್ತಿದ್ದೆ ಇರಗೆನ್ನ ಅಂದು ಜಾತ್ರೆ ಹಾ ನಮ್ಮ ಮದುವೆಗೆ ಅಡ್ಡಿ ವತ್ತನ ಮಾಮತ್ತ ಆರು ಹೀಗೆ ಮಲ್ಲ ಅಡ್ಡಿ ಮಲ್ತೀನಿ ಆರು ಆರು ನಮ್ಮ ಇಲ್ಲಗ ಬತ್ತಿನ ಕನಗಡ್ತೀನಿ ಎಂಕ್ ಆರು ಇಲ್ಲ ಬತ್ತಿನ ಸತ್ಯ ದೇವರ ನಜ ಬತ್ತದು ಆರು ಬತ್ತೀರಾ ಪಂಡ ನಮ್ಮ ಮದ್ನ ಆತಿನಾರಿಗೆ ಇಷ್ಟ ಜತ ಅಂದು ಇರನಂತೂ ತುಂಡನೆ ಅಪ್ಪಜಿ ಐದು ಬತ್ತು ಆರು ಬತ್ತು ತುಂಡತಿ ಬತ್ತದು ನಮ್ಮ ಮೂಲೆ ಉಂತೊಂದಿರಿ ನಮ್ಮ ಮೂಲೆ ಉಂತೊಂದು ಅವಳ ಎನ್ನಡ ಅರಿಕೆಯನ್ನು ಎಂದಕೇನು ಅವಳ ಎಂಚ ಅವನ ಸೊಂಟೊಡಂಜಿ ಕತ್ತಿತ್ತು ಕತ್ತಿ. ಕತ್ತಿನಿ ಬಾರಿ ಮಲ್ಲ ದುಂಬುದಾದು ಆತ ಉದ್ದ ದೆಪ್ಪೋಡಂಡ ಎಲ್ಲಿ ಒಂದನ ಪಕ್ಕ ದೆಪ್ಪಿಜೀರ ಸಾಧಾರಣ ಇತ್ತು ಸಾಧಾರಣ ಅದ ಹಾ. ದೆತ್ತಿದಿ ದೆತ್ತದುಂಡತಿ ಎಂಕಿ ಇಷ್ಟ ಅಂದೆ ನಮ್ಮ ಕುಟುಂಬದಾಗ್ಲಿ ಏರಿಗ್ಲಿ ಇಷ್ಟ ಅಂದೆ ಲವ್ ಮಾಡ್ತದ ಮದುವೆ ಆದ ಬರ್ತದ ಆ ನಿನ್ನ ಕಂಡರೆ ನೆಂಗೆ ತೋಚ್ಬೋವು ಆ ನೆಂಗೆ ಕೆರಡು ಹೊಂಟಿರಿ ಯಾದಂಡ ಯಾನ್ ದಯ ಬಂದ್ಬಿಟ್ಟು ನೀರು ಎದುರುಲ್ಲರತ್ತ ಯಾನಿ ಉಳ್ಳೆಂದು ದಾಯ ಬಂದಿಯ ಅನ್ನೋಡು ನೀ ತೀರ್ ತೋಜೋರು ಬತ್ತು ದಾದ ಹೇಳ್ತೀರಿ ಕತ್ತಿ ನಿಂಚ ಪತ್ತೊಂಡೇರು ಪತ್ತದು? ನಿನ್ನ ನೀ ಬುಡುಪುಚಿ ಮಗ ಬಂದು ಒಂದ್ ಬಲ್ತಿರಿ ಬಲ್ತು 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 ನನಗ ಯಾನ್ ಇರು ದಿಕ್ಕಿಯರಿ ದಿಕ್ಕೇನ ಯಾರು ಒಂಚೂರು ಮೆಲ್ಲ ಬತ್ತು ಜೋರಿನ ತಿಕ್ಕುದು ಹೇಗ ಇರು ದಿಕ್ಕ್ಯಾರ ದಿಕ್ಕುದು ಅಂಚನೆ ಬುಡ್ತಿಜೇರು ಈ ತರಿ ನಿಂಚ ಬತ್ತದು ನಾಲಿನಿ ಬಗ್ಗದು ಬಗ್ಗದು ಒಂಜೇ ಬೆಟ್ಟ ಕಟ್ತೀರ ಕರ್ತೀಜರ ಬಂದ್ಪುನ ಎಲ್ಲ ಗ್ಯಾಪುಡು ಎಂಕೆ ಎಚ್ಚರಿಗೆ ಅಂಡ್ ಹಬ್ಬ ಬದುಕಿ ಹಬ್ಬ ಹಬ್ಬ ಕಾಂಡೇರುಗ ಮುಲ್ಕಿ ರುಂಬುಲಿಯ ಗಾಡಿ ಆತನದಲ್ಲ ಎಂಚಿನ ಎಂಕ ಕನಾಟ ದಿನತೆ ಅಂದು ಎಚ್ಚರ ಇನ್ನ ತಗೊಳ್ಳ ಕಟ್ತೀರ್ತಾರ ಬೇರೆ ಎಂಚಿನ ಒಟ್ರಾಸಿ ಇತ್ತೆ ಕಣ್ಣಂದು ನಿಕ್ಕೋತುಂಡು ಬಿಸತಿ ಗೊತ್ತುಂಡ ಕಡ್ತಿ ಪೈರ ಈ ರಂಚಪುರ ಪೋಡಿ ಚೌ ಕನ್ನಾತಿ ಹಾ ಇತ್ತೆ ಎಂಕ ಪೋಡಿಗೆ ಒಂಜಿ ಮೇಲೆ ಯಾರು ಬತ್ತೇರ್ನಾಡಿ ಇರೆ ಕಂಚ ಮಲ್ಪ ಕತ್ತಿನುಲ್ಲ ಇದಿಲ್ಲ ಕತ್ತಿನುಲ್ಲ ಇದಿಲ್ಲ ಕತ್ತಿಗೆ ಸಿಟ್ಟು ಮೆಲ್ಲ ಮಾರೇದಿ ಪರಿಯು ಸೀರೆ ಇವು ಅವನಮ್ಮನು ಇಂಕ ವೆತ್ತೆ ಪೋಡಿಗೆ ಈ ಕನ್ನಪುರಣಿ ಜಾಂಡ ಒಂಜಿ ವೇಳೆ ಕಣ್ಣ ದೇವವು ಕಣ್ಣು ಎಂತ ದಾಲಾಬ್ಜಿ ಅವು ಪುಲ್ಯ ಕಣ್ಣದ ಪೂರ ದಾಲಾಬ್ಜಿ ಅವು ದಾಲಾಬ್ಜಿ ಪೊಕ್ಕಡೆ ಅವು ದಾಲಾಬ್ಜಿ ಅಂತ ಈ ರೆಂಚ ಅಂತ ಎಂಕಿ ಆಪಲ ಸಣ್ಣಿನಿಯಲ್ಲೊಟ್ಟಿಗೆ ಮುಲು ಒಲು ಸಿಂಗಾಪುರ ಮಲೇಷಿಯಾಪುರ ತಿರುಗಿನ ಇಂಕ ಕನಾಟುಂಡು ಆಪಲ ತಿರುಗುನ ಕನಾಟುಡು ಯಾನ ಅಲ್ಲೊಟ್ಟಿಗೆ ಬೋದು ತಿರುಗುನ ಬಿಡು ಆಲೆ ಗೊರಾನ್ಲ ಈಡೆ ಬರ್ತದೆ ಎನ್ನೊಟ್ಟಿಗೆ ತಿರುಗುನ ಕನ ಕಟ್ಟದಿಪ್ಪ ಪೂರ ಪೊಕ್ಕಡೆ ಅವು ಎಂಚಿನ ಲಾಬ್ಜಿ ಮದಿ ಮೇದಿ ಈ ತೋರ್ಸಾನಡಿ ಎನ್ನೊಂಜಿ ಓಡೆಗಳ ತಿರ್ಗ ಯಾರೇ ತಿರ್ದಿಜಿ ಸಾನ್ನಿಲಿಯೋನಿಗೆ ಇರೆಗೆ ಸಾನ್ನಿ ಮೀರ್ಯಾರೆ ಇರೆಗೊಂದು ವಿಷಯ ಗೊತ್ತುನಾ ಒಂಜಿ ವೇಳೆ ಮಾಮ ಮೂಲು ಊರುಡಿ ಇತ್ತದು ಎರಡ ಈ ತೊರ್ತುಗೆ ಈರ್ನ ಜೀವನ ಇತ್ತದು ಅಂತ ಕೈಕಾರ್ ಕಟ್ತಿದ್ವಿ ರಿಯಾಪನಿ ಆರು ಪೆಟ್ಟಿಸ್ಟ್ పెట్టిసి ఆంగల కమ్మించ యానమల్ల పెట్టిస్తు ఈ సార్నదాడే బత్తు తూలగే సార్నదాడే బత్తు తూల ఎన్న టాపిడి ఏత కెర్తే ಇಂಜಿನ ಪಿಜ್ಜಿನ ತಗೋಡಡಿ ముఖ ఆయన ముఖ ఆయన ఇంటరటను ಅಂಚದಲತ್ತು ಮೇರು ಭಯಂಕರ ಬೆಟ್ಟಿಸ್ಟಿ ಕೆರ್ಪುನ ಜನ ಯಾನಿ ಈ ನಮನೆ ಹಾಕುವೆ ತಿರ್ಗದ ಒಂಜಿ ಬೆಟ್ಟಿ ಎಂಕಾಗ್ದಿ ಜೀಜ ಒಂಜಿ ಬೆಟ್ಟ ಹಾಕುದೆ ಈ ಗ್ಯಾಪ್ ಕೊರಡೆ ಅಂತೆಂಗ್ಲೆ ನಾನು ಮರ್ಯಾದಿದ್ದ ಯಾರು ಏಸಿಗೆ ದಲ ಕೈ ಬಾಡುಜಿ ಓವು ಏಸಿಗೆ ಪೊಂಜೋಗ್ಲೆ ಹಾಕುನೆ ಏಸಿಗೆತ ಹಾಕದು ತೂಳಿಗೆ ಸೊಂಟ ಬಲಿ ಪೂಜಾ ಎಂತ ಅವೇ ಏಸಿಗೆ ಹಾಪನೆ ಮುಖ ಸೊಂಟ ಬೆಳ್ತು ಮುಖ ಎಂಟ ಆಪಿನ ಬರೋದು ನಿಂಚ ರೆಡ್ಡಿ ಹಬ್ಬ ಜಿಂಕು ಕರ್ತಾರೆ ಮಾಮುಂದೆ ಈ ರಂಜಿ ಎತ್ತು ಪೋಡಿಯರಿ ದಾನೆ ಯಾರು ಕುಸ್ಮಾಕನ್ ತೂದ್ಬೇಕಂದತ್ತಿ ಉಷ್ಣ ಎಣ್ಣೆಗೆ ತುಯರಾತೀನಿ ಕುಸ್ಮಾಕನ್ ತೂದು ಪಾತೆರ್ದು ಇನ್ನು ಬತ್ತಿ ಉಷ್ಮಕನ್ ತುಯರಾತೀನಿ ತುಯತ್ತ ಅದ ಪಾತೆರನ್ನು ಮತ್ತೇರೆ ಅವು ದಾಲಜ್ಜಿ ದಾಲಜ್ಜನ ದಾಲಜ್ಜಿಗೆ ಉಂಡು ಕುಸುಮ ಮೇಸ್ತ್ರಿ ಏರು ಕುಸುಮ ಮೇಸ್ತ್ರಿ ಮೇಸ್ತ್ರಿ ಯಾನು ಕುಸುಮ ಮೇಸ್ತ್ರಿ ದಾಲಜ್ಜಿ ಒಂಜಿ ರಡ್ಡಿಗೆ ಲಾರಿ ತಿಕ್ಕುವಿ
ಏಪಲ್ದ ನಿಕ್ಕೆ ನಾನು ಏತು ಸರ್ತಿ ಬಂತೀನಿ ಏ ಸರ್ತಿ ಬಂದ್ರಿ ನೀ ಕೊಂಚ ಬೇಲೆಗೆ ಬೇರೆ ಅಬ್ಜ ಅಬ್ಜ ಲಾಕ್ಡೌನ್ ಇಡೀ ಮುಳ್ತೆ ಅರಿಕೊನೆಯ ನನಗೆ ಒಂಚೂರು ಸರಿ ಆತಂದೆ ನನ್ನಲ್ಲಿ ನೀ ಕೊಂಚ ಬೇಲೆ ಬೇರೆ ಅಬ್ಜ ಅಬ್ಜ ಕುಸ್ಮಕೇರಿ ಸುಮಾತಿ ದಾಲ ಪಂತಿ ಜಾಲ ಬೆಳೆ ಬಂದು ಅಂಚತ್ತು ಮುರನಿ ಬಟ್ರ್ ಬಂತೇರಿ ಒಂಬತ್ತು ತಿಂಗಳು ಇಲ್ಲ ಜಾಲ್ ಜಾಪೆರವಲ್ಲಿ ಬೊಕ ಇತ್ತೆಂಚ ಜತ್ತಿನಿ ಅಂಚತ್ತು ಇಲ್ಲಡು ನಾಲ್ ಜೋಕುಲು ಇರ್ತಿ ಅದು ಕಪ್ಪೆದಲ್ಕ ಬಾಯಿ ಅಂತ ಕುಂದೆ ಅಕ್ಕನ ಬಾಯಿ ಕೊಂಚ ದಾಲ ಪಾಡೋಡತಿ ಅಂಚೆತ್ತ ಬೇಲೆ ವಿದಡ್ಡಿ ಬೇಲೆಗತ್ ಚೋರ್ಗು ಸ್ಟೋರ್ಗಳತ್ತು ಇಡೇ ಅರಿ ಅಡ್ಡಿಗಿಲ್ಲ ಜರಿ ಇರಲ್ಲ ಇರಲ್ಲ ರೆಡಿ ಉಂಟಾಗಲಿ ಎಂಜಿನ ಬೊಕ ಎಂಚಿನ ನಿನ್ನ ನೀ ಕೊಂಚ ಚೂರು ಜವಾಬ್ದಾರಿ ಇಜ್ಜ ಜವಾಬ್ದಾರಿ ಜಾ ಉಂಟಪ್ಪ ಒಂಜಿ ಇಲ್ಲು ಬೂರಿ ಏನಾತನ್ ಆ ಇಲ್ಲು ಒಂಜಿ ಓಲಾಂಡಲ ಒಂಜಿ ಲೋನ್ ಮಂತನ ಆ ಇಲ್ಲು ನಾನು ಸರಿ ನಾಲ್ ಜೋಕ್ಲಿದ್ದೆ ನಾವೇ ಒಂಜಿ ಪೊರ್ಲುಡು ಕರಿಯಾಡು ಮಾರೆ ಜವಾಬ್ದಾರಿ ಇದ್ದನು ಇಂಕೊಂದು ಆಸೆ ಕುಸುಮಕ ಇಲ್ಲಿ ಕಟ್ಟೋಡು ಅಂಚೆ ನಾನು ಮೆಂಬರ್ ನಮ್ಮ ಪಂಚಾಯತ್ ಮೆಂಬರ್ ಲೆತ್ತೊಂದು ಬ್ಯಾಂಕ್ ಬ್ಯಾಂಕ್ ದಾಖಲೆ ಹಿಂಗೆ ಬನ್ನಿ ಅದನ್ನೇ ಇಂಟ್ರೆಸ್ಟ್ ಇದ್ದಂದ ಲೋನ್ ಕೊಡ್ಪೇರಿ ಇಂಟ್ರೆಸ್ಟ್ ಇದ್ದಂದೆ ಲೋನ್ ಕೊಡ್ಪೇರಿ ಅಕ್ಕಿಲೆಗೆ ಇಂಟ್ರೆಸ್ಟ್ ಇಜ್ಜಿ ಎಂಕ್ ದೈ ಲೋನ್ ಇಂಟ್ರೆಸ್ಟ್ ಇದ್ದಂಗೆ ದಾಯ ಕೊರ್ಪು ನಕ್ಲು ಇಂಟ್ರೆಸ್ಟ್ ಬತ್ತನ ತಕೊ ಕೊರಡು ಅದ ಆತ ಇಂಟ್ರೆಸ್ಟ್ ಇದ್ದಂಗೆ ಲೋನ್ ದೈ ಇಂಟ್ರೆಸ್ಟ್ ಪಂಡ ಬಡ್ಡಿ ಬುದ್ಧಿ ಇದ್ದಂದೆ ಬಡ್ಡಿ ಬುದ್ಧಿ ಆತಾಯ್ತು ಬೊಕ ಮಂಡಿರಿ 5 ಲಕ್ಷ ಕೇಂದ್ರೆ 5 ಲಕ್ಷ ಮೂಜಿ ಸಲ ಕಂತದ್ದು ಕೊಡ್ಪೇರಿ 3 ಸಲ ಕಂತది ಎಂಕದ ಎಂಕ್ಲ ಕೈ ಕರ್ಜ ಎಂಗ್ ಬೋಬು ಜನ ನಿಮ್ಗೆ ಕೇನರ ಬೋತೆತಾ ಅಲ್ದ ಸಾದಿ ಗೊತ್ತಿಜ್ಜ ಅಕ್ಕದ ಕಂತದು ಕೊರಡು ಓಯ್ ಕಂತದ ಕೊರ್ಪು ನತ್ತು ಮೂಜಿ ಲಕ್ಷ ಎಂಚ 5 ಲಕ್ಷನ 2 ಲಕ್ಷದಲೆಗ ಮೂಜಿ ಸರ್ತಿ ಕಂತಡು ಕೊರ್ಪು ಅಂಚ ಮುಜಿ ಸರ್ತಿ ಕನತ್ತದು ಇಂಚ ಬೇತೆ ಬೇತೆ ದಯ ಬಂಡ ಎಂಕೊಂದು ಇಲ್ಲು ಕಟ್ಟೊಂದು ಬಾರಿ ಮಲ್ಲ ಆಸೆ ಎನ್ನ ಮೂಸೆನ್ ಜಾಗತ್ತೆ ಪಟ್ಟೆಜ್ಜತಿ ಮೂಸೆನ್ ಜಾಗದ ಪಟ್ಟೆಜ್ಜಿ ಎಂಚಿನ ಏನ ಮೂಜಿ ಸೆನ್ಸ್ ಜಾಗೆಗೆ ರೈಲ್ ಬರೋಡೆ ಎಕರೆ ಗಟ್ಲೆ ಇತ್ತು ನಾಡು ಒಂಜಿ ರಿಕ್ಷಾ ಬರ್ಪುಜಿ ಮಾರೆ ರೋಡ್ ಜಾಗ ಇದ್ದಂದೆ నేను 3 సెన్సిడ్ పట్టే 3 సెన్సిడ్ ఈ పట్టే మల్తండ ఇల్లి ఎంచ ఇంచ కమాండ్ కట్టుకోన రైల్ బాడుంది ತತ್ವಜ್ಞಾನ್ಯತೆ చూరు ಓ ಪಟ್ಟೆ ರೈಲ್ದ ಪಟ್ಟೆತ್ತು పట్టే ಜಾಗೆ ಕೊಂಚ ರೆಕಾರ್ಡ್ಸ್ ಪಂಡುದುಂಡು ಪಟ್ಟೆ ಪಂದುಂಡು ಅಡಿ ಪಟ್ಟೆ ಜಾಗೆದ ಅವಕೆನ್ನು ಜಾಗೆಗೆ ಪಟ್ಟೆ ಬೋಡ ರೆಕಾರ್ಡ್ಸ್ ನಮಡುಂಡು ರೆಕಾರ್ಡ್ಸ್ ಅಂಚಲ ಇಂಗೊಂದು ಸತ್ಯ ಒಂದು ಇಲ್ಲು ಕಟ್ಟೊಂದು ಬಾರಿ ಮಲ್ಲ ಆಸೆ ಉಂಟು ನಿಖಲ್ ಒಂಜಿ ಎಲ್ಪ್ ಅನ್ಪುಡು ಹಿಂಗೆ ಮಾಡಿ ಅತ್ತಿಯ ಇತ ಪಟ್ಟೆ ಇಜ್ಜಂದ ಎಂಚ ಮಾರೆ ಇಲ್ಲು ಕಟ್ಟುನು ವಾ ಎಂಚ ಲೋನ್ ಕೂಡ ಎಂಚ ದೆಪ್ಪುಂಡು ಇಂದ ಪಟ್ಟೆಜ್ಜತಿ ಆನೆಗೆ ಬಾರಿ ಮಲ್ಲ ಆಸೆ ಉಂಟು ಐಕ ನಿಖಲ್ ಎಲ್ಪ್ ಅನ್ಪುಡು ದಾದ ಗೊತ್ತು ಕುಸ್ಮಕ್ಕ ಅಂತ ನೀರೇ ಕರೆ ಅಂತ ಬಂಡಿ ಬಕ್ಕೆ ಎಂಕ್ಲ ಎಲ್ಪ್ ಮಾಡಿ ಈತ್ ಬರ ಮಲ್ಪ ಅಂದತೆ ಇತೆ ನಿಖಲ್ನ ಪಟ್ಟೆ ಹೆಂಗೆ ಕೊರೋಡು ಯಾನ್ ಬ್ಯಾಂಕ್ ಬೋದು ತೀದು ಐ ಲೋನ್ ದಿಪ್ಪೆ ఒక నికల్ తింగుల్ కంత కట్టారు తింగల్ ನಮ್ಮ ಒಂಜಿ ಕಂತು ಕತ್ತನೆ ಅಂದನ ಆಗಿಲ್ಲ ಅಪ್ಪನ ನಮ್ಮ ಪಟ್ಟೆ ಇದು ಎಂಕ್ಲು ದಯ ತಿಂಗಳು ಕಂತು ಕಟ್ಟೋಡು ಎಂಕ್ಲು ತಿಂಗಳು ದಯ ಕಟ್ಟನು ಮಾರ ಎಂಕ್ಲು ಕಟ್ಟುದು ನಿಕ್ಕು ಇಲ್ಲತ ತಿಂಗಳು ಬಿಡ್ಚಿ ವರ್ಷ ಗೋರನೆ ಕಟ್ಲಿ ಅವೆಡ್ಡೆ ತಿಂಗಳು ನಮ್ಮ ಕೊಲ್ಲಾಪುರ ಸೋತಿಜ್ಜಿಂದಾಂಡ ವರ್ಷ ಕೊರೋನೆ ಕಟ್ಟಂದ ರಗಲ್ ಎಂಚಿನ ನೆನ್ನಿದಾರಿ ಬುದ್ಧಿ ದೇರೆ ಗೊಂಚುಲ್ಲ ನಮ್ಮ ಪಟ್ಟೆನ ದಿದ ಆಯ ಕಾಸ್ತತಿ ಇಲ್ಲ ಕಟ್ಟುನಿಗೆ ಬೊಕ ನಮ್ಮನೆ ಲೋನ್ ಕಟ್ಟುನಿಗೆ ಎಂಚಿನೆ ನಮ್ಮ ಕಟ್ಟದ ಮರ್ಲ ಬುರ್ಚಿ ಸರಿ ಬುರ್ಚಿ ಲೋನ್ ಕಂತಲ ಬುರ್ಚಿ ಊಲ ಪಟ್ಟೆನ ಸುದ್ದಿಯಾತನೆ ಜಾಗತ್ತೆ ಬುರ್ಚಿ ಆನ ಒಂಜಿ ವಿಷಯ ಅನ್ಪುಗ ನಿಖಲ್ ಪಟ್ಟೆನ್ ಕೊರ್ಲಿ ಯಾನ ಜಾಗನು ಮಾರ್ವೆ ಜಾಗ ಮಾರ್ದು ಇಲ್ಲಿ ಕಟ್ಟುವೆ ಎಂಚ ಇದು ಬುದ್ಧಿ ಮಾರೆ ಈ ಬುದ್ಧಿ ಲಾಕ್ಡೌನ್ ತುಂಬೆ ಆರು ತಿಂಗಳು ಈ ಹೊಸ ಇಲ್ಲ ನಿಂತಿದ್ದು ನಮ ಹೊಲಿತದ ಹೆಂಗ್ ಗೊತ್ತಿಜ್ಜಿ ಎಂಕ್ಲಿನ ಜಾಗೆನ ಮಾರ್ದು ಕಟ್ಟನ ನಮ ಹೋಲಿಯ ಗುಳ್ಳುನು ಸಾದಿ ಎಂಕ್ಲೇನ್ ಸಾದಿ ಪಾಡ್ನ ಈ ಅಂದು ಮಾರೆ ಎಂಗ್ಲೇ ಸಾದಿ ಬಾರ್ದು ಈ ಹೊಸ ಇಲ್ಲ ಅಡತ ಇದೆ ಸಾದಿ ಬರ್ಚಿ ಏನ ಹೊಸ ಇಲ್ಲ ಉಂಡತೆ ಇಲ್ಲಡೆ ಬಲೆ ನಿಕ್ಲೆ ಒಂಜಿ ರೂಮ್ ಕೊರ್ಪೆ 5 ನಿಮಿಷ ಒಂದು ಆಸೆ ಬಿಟ್ಟವನೆ ಐದು ಒಂಜಿ ಕೆಲಸ ಅನ್ಪು ಈ ಓಲಾಲ್ ಒಂಜಿ ಲೋನ್ ಪಾತೆರ್ದು ಇಲ್ಲು ಕಟ್ಟು ಆತ ಇಲ್ಲು ಜರ್ತದ ಕಟ್ಟದ ಆಯ್ನೇಟ ಎಂಕ್ಲಿನ ಬತ್ತ ನಿಕ್ಲು ಗುಳ್ಳೆ ಅಂದು ಮುಳುಗುಲ್ಲೇರವಲ್ಯಾ ಸತ್ಯ ಆಂಡಲ ಒಂಜಿ ಊರು ತಕಲ್ ತುವಿನಕ್ಲಿ ಇಂಜ ಬನ್ನುವೆ ಅದೇ ಯಾನು ಇಂಗ್ಲು ಬತ್ತು ಎಂಚಿನ ಅನ್ಪರಿ ಅಲ್ಲಿಗೆ ಜನ ಬೋಡಿತ್ತು ಐಕು ಮುಲ್ ಬತ್ತುಂತಿ ಎಂದು ಇಂಜಿ ಮಲ್ಲ ಮನಸ್ಸು ಆಂಡಲ ಎನ್ನ ಬೋಡಿ ಜೋಕ್ಲೆ ಮುರ್ದು ಯಾನು ಒರೇ ಬತ್ತಿರ್ನೊಟ್ಟಿ ಕುಲ್ಲು ಎಂಚ ಬಂದೆ ಎನ್ನೊಟ್ಟಿಗೆನ ಅರ್ನೊಟ್ಟಿಗೆ ಹೆಂಗ್ ಬಿಲ್ಕುಲ ಅಂದೆ ಯಾ ನಿನ್ನೊಟ್ಟಿಗೆ ಪೋಯ್ ಎಂಚಿನಿ ಎನ್ನೊಟ್ಟಿಗೆ ಎತ್ತು ಪುಣ್ಯಾತ್ಮ ನಿನ್ನ ಬೊಡಿದಿ ಜೋಕ್ಲೆ ಎತ್ತೊಂದು ಎಂಕ್ಲಿಲ್ಲ ಒಂತೆ ಸಮಯ ಇಲ್ಲ ಇನೆಟ ಕುಳ್ಳು ನಿನ್ನ ಬುಡೇದಿ ಜೋಕ್ಲೆ ಎನ್ನೊಟ್ಟಿಗೆ ಇಪ್ಪಾಡು ಎಂದು ಮೂಳಿಪ್ಪಾಡಿಯೇ ಅಂಚಾಪಣ ತುಲ ಆನಂದ ಅಡ್ಡಿಗೆಲ್ಲ ಅರಿ ಒಂಜಿ ರಟ್ಟಿಗೆ ಲಾರಿಕ್ ಗತಿ ಜಂದ್ರೆ 5 ಲಕ್ಷದ ಇಲ್ಲ ಕಟ್ಟಿದ ಎಂಚಿನೆ ಮುರಂದೊಂಜಿ ಅರಿ ಅವು ಇನ್ನೊಂಜಿ ರಡ್ಡ ಅರಿಲ ಇಜ್ಜತೆ ಇನ್ನಿ ಒಂಜಿ ರಡ್ಡಿಗೆಲ್ಲ ಅರಿಕ್ಕಿ ಹೋಗ್ಯಜ್ಜತೆ ತೆಕ್ಕೆ ಹೋಗದೆ ಬಟ್ರ ಬಂತಿನ ತಾಜಿ ತಿಂಗಳು ಇಲ್ಲಿ ಜಾಪಾರಲ್ಲಿ ಬಟ್ರ ಮಂತೇರ ಅಪ್ಪ ಬಟ್ರ ಅಡಿಗೆ ಪೋ ಅರಿಕೆ ನಾರಡ ಇಂಚ ಆಪುಜಿ ಯಾನ್ ಲೋನ್ ಅಂಡಲ ಆತು ನೊಂಜಿ ಇಂಜ ಮಂದಿ ನಿಕ್ಕೆ ಜೋಕ್ಲಿ ಇಪ್ಪ ನೋಡಿ ಹೆಂಗ್ ನಾಲು ಜೋಕ್ಲು ಲೆಕ್ಕ ಒಂಜಿ ಕೆಲಸ ಅಲ್ಪ ದಾದಲ್ಲ ಅಡವದಿ ಹೊಡತ ಸೊ ಲೋನ್ ತಿಕೊಡು ನಾನು ನಿನ್ನ 4 ಜೋಕ್ಲೆ ಬ್ಯಾಂಕ್ ಹಿಡಿದಿಲ್ಲ ಹಾ
అట్లా అట్లా అవుతుంది మళ్ళీ ఉంది పడు ఈ తింగోలు పోతూ ఉంది వల్ల జోకులను తీయగలపను కంత కట్టలేగలపను అట్లా ఊళ్ళో మళ్ళీ అది కొంచెం వేళ అయితే కలితేరుందండ అల్పని బేల దిగునత ಇಲ್ಲ ಇದೆ ಧರ್ಮ ಇಂಚಿನ ಅಂಚನ ಏತು ಜೋಗುಳಿತು ಬ್ಯಾಂಕ್ ಚಾಪು ಜತಿ ನೇ ಓ ಅರೆ ಯಾ ನಿನ್ನ ಮನೆ ಸೋದು ಅರಿ ಕೊರ್ಪು ನತ್ತಿ ಆವಿ ನಿನ್ನ ಜೋಕುಲು ಬಾಬಾ ಬಡಾಡು ಲಂದ್ ಬಂಜಿ ವಿಕೆಟ್ ಕೊರ್ಪು ನಾನ ಎಲ್ಲ ಜವಾಬ್ದಾರಿ ತೆತ್ತು ಗೊತ್ತಾನತ ಆ ಅರಿ ನೀ ತಿಂದನ್ನ ಆಜಂಡು ಜೋಕುಲನ ಬಾಯಿಗೆ ರಡ್ ರಡ್ ಬಾಡು ಮಾಡಿ ನಟ್ಟುನ ಇರ್ದು ಕಡೆ ಆನ್ಲೈನ್ ನಿಕೇತಿ ಏತ್ ಜೋಕುಲು ಬನ್ನಿ ನಾಲ್ ಜೋಕುಲು ಮಲ್ಲ ಏನ್ ಮೋಡ್ಸ ಬೊಕೊಂಜಿ ರಾಜಿ ಬೊಕೊಂಜಿ 7 ತಿಂಗೊಲ್ದ ಬೊಕೊಂಜಿ 3 ತಿಂಗೊಲ್ದ ಇದೆ 7 ತಿಂಗೊಲ್ದ 3 ತಿಂಗೊಲ್ದ ಅರ್ಥ ಇದೆ ಇದೆ ಅರ್ಥ ಸತ್ಯ 7 ತಿಂಗೊಲ್ದ 3 ತಿಂಗೊಲ್ದ ಎಂಕೆ ಅರ್ಥ ಅದು ಜಿರಿಗಿಂದ ಅರ್ಥ ಅವಳು ಪಿದಾಯಿ ಕೊತ್ತಿಮೀರಿ ಸಾಕು ನೈಲ್ನ ಎಂಕಿನಗೆ ನಾನು ಆಯ್ ಪಾಪ ಟೆನ್ಷನ್ ದಾದ ಮಾತಿರು ನಾಗಿ ನಾಲ್ ಜೋಕುಲು ಇಂತ ಮಲ್ತಿ ನಾವು ಏ ಇರಿಂಚಿನಿ ಏನಿ ನಾನು ನಿಂಡೆಗೆ ಯಾನ್ ಇಂಚಿನ ಅದ ನನಗೆ ಒಂದು ಸಂಶಯ ಅವೇರಿ ఏరు గోతాండా ఏరు గోతాండా నీకు ಬ್ಯಾಗ್ ಮಾರ್ನಾರ್ ಬ್ಯಾಗ್ ಮಾರ್ನ ಎತ್ತು ಕುಸುಮತ ಯಾನೇರು ಗೊತ್ತಾಂಡ ನಿನ್ನ 10 ಲಕ್ಷ ದುಂಬು ಗಲಾಟೆ ಮಂತ್ ಪೆಟ್ಟು ಮಂತದ್ದು ಬೊಂಬೈಗೆ ಬಲ್ತೇನೆ ನಿನ್ನ ಮಾಮು ಪ್ರಭಾಮು ಪ್ರಭಾ ಮತ್ತೆ ಇಡೀ ಬೊಂಬಾಯಿನಿ ಗಡಗಡ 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 ನಡಿಗೈನ ಪ್ರಭಾಸ್ ಅವಿ ಪ್ರಭಾಮು ಶೇ ಪ್ರಭಾಮು ನೈ ಪ್ರಭಾಸ್ ಬೋಲೋ ಕೂರ್ತೆ ಮಾಮು ಏ ಜೋಲಾ ರೋನಮತ್ ಹೌದಾ ಮಲ್ತೀನಿ ಗಟ್ಟಿ ಬತ್ ಪನ್ನರು ಗಟ್ಟಿ ಬತ್ ರೋನಮತ್ ಬಂಡ ಮುಲಿಪೋಚಿ ಬನ್ನಿಯಾನು ಅಂಚ ಅಂಚ ಮಾಮು ఒక ఈత సమయ ఓలిద్దరు ಯಾನೋಯ್ ಬೊಂಬೈ ಹಿಡಿತೇತಾ ಹಾ ಧಾರಾವಿಡೆ ಧಾರಾವಿಡ ಐತೆ ಚೂರು ಎದುರು ನಾರಾವಿಡು ಅಂದ ಅಂದ ಬೊಕ ಆಯಬೋಲೆ ನಿನ್ನ ಕಂಡ್ರೆ ನಿನ್ನ ಮಂಗೆ ಮಲ್ತ ನಿಕ್ಕ ಅವು ಬ್ಲಾಕ್ ದ ಮನಿ ಕಟ್ಟಿ ಅಂತ ನಿನ್ನ ಕೆಕ್ಕಲಿಗೆ ಓ ಬ್ಲಾಕ್ ಮನಿಯಾ ಅವು ಕೆಕ್ಕಲಿಗೆ ಇಂಜಿನ ಕಟ್ಟಿದೆ ಬ್ಲಾಕ್ ದ ಮನಿ ಅಯ್ಯೋ ಬ್ಲಾಕ್ ಮನಿ ಅತ್ತೆ ಅವು ಎಂದು ಕಪ್ಪುದಾ ಅವು ಕರಿಮನಿ ಕರಿ ಒಂಜಿ ಸಾವು ಕಟ್ಟಿದೆ ಓಲ್ಲೆ ಆಯನ್ ಲೆಪ್ಪಿತ್ತೆ ಆಯನ್ ಇಂಕ ತುಂಡಾ ಪೂಜಿ ನಮ್ಮ ಸಂಬಂಧಕ್ಕೆ ಬುಡ್ಚಿ ಬಂದ ಮದ್ವೆ ಮಲ್ತೆ ಆಯನ್ ತುಂಡು ಮಲ್ತಿ ನೆದುರು ಪಾಡ್ಬೇತೆ ಆ ಲೆಪ್ಪ ಆಯನ್ ಇಜ್ಜಿ ಮಾಮು ಓ ಆ ರಂಚಪುರ ತಾರ್ ಮಸ್ತ್ ಎಟ್ಟೆ ಪಾಪ ಜನ ಈರು ಬರ್ಪರ್ ಪನ್ಪಿನ ಕಣ್ಣ ಎಂಕ ಕಟ್ಟದನ ಪನ್ನಗನೆ 6 ಗಂಟೆ ಗಡ ನಡೆಕುದೇರು ಓಡಿಗೆ ಬೋಡು ಮಾಮು ದಯಮಲ್ತದ ಯಾ ಲೆಪ್ಪ ಈರು ದಾಲ ಮಲ್ಪೋಚಿ ಅರ್ಪ ಓಕೆ ತೂಕ ಆಯನ ಮುಸುಂಟು ಬಕ್ಕಂಕಿ ಇಷ್ಟಾಂಡ ಮನಿ ಪೂಜೆ ಲೆಪ್ಪತ ಆಯನ ನೀರು ಬಲ್ಲಿ ದಾಲ ಮನ್ಪಿದ್ರಿ अरे ये क्या कर रहे तू हां मैं यान दादा पंडी निन्नडा निನ್ನ ಕಂಡನ್ ಲೆಪ್ಪರೆ ಬನ್ನಿ ಬೇಲದಾಯ ನೀ ಸಂಗಪ್ಪ ನಿಂತಲ್ಲ ತಮ್ಮತ್ತ ದಾದಾ ಅವತ್ತೆ ನಿನ್ನ ಅತ್ತೆ मेरे कंडन लेपता मेरे हैं मेरे वो कैसे कंडन है ಎಂಚಿನ ಕಂಡನಿ ಮಾರಾಯಿ ಈ ಇಂಚಿನ ನದ ದನನ ಪುನದ ಬುದರ ಪನದಿತ್ತ ಇಂಚಿನ ಮೂರ್ತಿ ಇದದ ಇಂಚಿನ ಬುಲ್ಲು ಕಲ್ತ ಮೂರ್ತಿ ಲಕ ಉಲ್ಲೆ दामोदर भास्कर मूर्ति ತದಬುದರೆ दामोदर भास्कर मूर्ति दामोदರ ಭಾಸ್ಕರ ಮೂರ್ತಿ ಓಕೆ ಓಕೆ ನಿನ್ನ ಪಪ್ಪನ ಪುದರ ದಾದವು केशव दामोदर मूर्ತಿ ಕೇಶವ ದಾಮೋದರ ಮೂರ್ತಿ ದಾದ ಬರೆ ಮಾತಕಲ್ಲ ಪುದರಟ ಮೂರ್ತಿ ಉಂಟು ದಾದ ನಿಕಲ್ ನಾವು ಮೂರ್ತಿ ಅಜ್ಜರು ತುಂಬ ಪ್ಯಾರಿಸ್ ಮೂರ್ತಿ ಮಾರಂದಿದ್ದಾರೆ ಓಹೋ ನಿನ್ನ ಅಜ್ಜರು ತುಂಬ ಲಂಡನ್ ಡಿತ್ತೀನಿ ಅತ್ತು ಪ್ಲಾಸ್ಟರ್ ಪ್ಯಾರಿಸ್ ರೋಡ್ ಸೈಡ್ ಮೂರ್ತಿ ಪ್ಲಾಸ್ಟರ್ ಪ್ಯಾರಿಸ್ ఒక ಬುರೆಕಲ ಮೂರ್ತಿ ಇಂಚಿನ ನಿಕಲ ಪುದರ ದೊಡ್ಡ ಎದುರುಗು ಮಾತ ಮೂರ್ತಿ ಉಂತಾಯಿನಿ ಮೂರ್ತಿ ದೀನಿ ಎದುರು ಮಾತನ್ನೆದುರು ಮೂರ್ತಿ ದೀನ ಮಲ್ಲಜಿ ಎನ್ನೆದುರು ನಿನ್ನ ಮೂರ್ತಿ ಉಂಟು ನಿನ್ನ ಮೂರ್ತಿ ಜಾಲಗ ತಕ್ಕಿರೋ ಗೊತ್ತಾಗತ್ತ ಒಂದು ಸೆಕೆಂಡು ಹಲೋ ಹಲೋ ಐಶ್ವರ್ಯ ठीक है ಐಶ್ವರ್ಯ ठीक है ಒಂದು ಬಕ್ಕಡೆ ಅಂದು ಐಶ್ವರ್ಯಗೆ ಹುಷಾರಾತಂದ್ರಿ ಐಶ್ವರ್ಯ ಸಿಕ್ಕಿದ್ದು ಕೊರೋನಾ ಇತ್ತನತ कैसे हेतु पैसे ತಂಡದ ನಕಲು ಮಲ್ಲಕ್ಲತ್ತ अकले मर्द की पुगास नमक के जान अरे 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 यान ठीक है अरे ठीक है कोई बात नहीं टेंशन मत कर टेंशन मत कर आऊंगा ना मैं तिक्कगा बन्नगा तिक्कगा ओके तिक्कगा इंचिन ठीक है बाद में करता हूँ मैं थोड़ा बिजी हूँ मैं ठीक है ना ठीक है ಒಂಜಿ ನಿಮಿಷ ಹಲೋ बोला यार बोल यार दा नमतर फिर क्या बोल यार फिर अरे चुप के बैठे यार तेरे को नहीं अगला हफ्ता आऊंगा मैं अगेल मुरानी आई जाता कोई बात नहीं कोरी बता निके
गेली कोरी बतानु क्या है यार, क्या है, थोड़ा बिजी रखता हूँ हाँ? ना कोरी गेरदला नांदे बिसी रखता हूँ आता हूँ यार, आता हूँ आता ಒಂದು ಎಕಡೆ ಬೇಕಾ ಕಿರ್ಮನೆ ಇರ್ತಾವ್ಯಾ आता हूँ हाँ, ठीक है ठीक है ठीक है हाँ? रखता हूँ हाँ, ಅವು ರಿತಿಕ್ ರೋಷನ್ ಫೋನು ಹಾ ರಿತಿಕ್ ರೋಷನ್ ಸೈ ಇದೆ ಇದೊಂಚೂರು ಸಪಾಟ್ ಲೋಷನ್ ಬುಜಿಲ್ಲ इचिगाड ಅಬ್ಬಾ ಇಡೀ ಗಾಡಿಗೆ ಅಂತಾನೆ ಕಿರ್ಬೋಡತಿ ದಾದಾ ಬುಜಿಲ್ಲ ऐसे नहीं वो दादा पाते मारे ಬೇತೆ ಪಣ್ಯನ್ ಅಂಚ ಅಂಚ ಬಾಲೆ ದಾದಂದ ಪಂಡ ಇತ ಯಾನ್ ನಿನ್ನ ಮಾಮು ಗೊತ್ತುನತ ನಿನ್ನ ಮಾಮು ಯಾನ್ ಬಾಂಬೆಡ್ದು ಪೂರ ಬುರ್ದು ಬೈದೆ ಬಾಂಬೆಡೆ ಪೂರ ಪಾಡ್ರ ಅಂಗಿ ಚಾರ್ಜಿ ಮುನಿ ಕಣತೆ ಇರತ್ತ ಮುರಂದಲ್ಲಿ ನುಂಗಿದಿಜಿ ಬರ್ಸೋಗು ಏ ಅಂಚ ಪಂಡಿ ನತ್ತಿ ಯಾನ್ ಅಂಡರ್ ವರ್ಲ್ಡ್ ದ ಪೂರ ಇನ್ನ ಡಾನ್ ಬೇಲೆ ದಾದೋ ಪೂರ ಬುರ್ದು ಬೈದ ಪಂಡಿನಿ ಯಾನ್ ಅಮ್ಮ ಇಲ್ಲದೆ ಬಿಡ್ದು ಅತ್ತಿನ ಮಾರೆ ಅಂಡರ್ವೇರ್ ಎಲ್ಲ ಬಿಡ್ದು ಅತ್ತೇರಿಗೆ ನನ್ನ ಅವಳ ಯಾನ್ ಕೊರ್ದಾವಡ ಕೈಸಿ ಮಾತ್ ಕರ್ರೆ ಪಗ್ಲೆ ಅಂಚ ಪನ್ನಿ ಅತ್ತಿ ಯಾನ್ ಎನ್ನ ಅಲ್ಪದ ಎನ್ನ ದಾದಾ ಬಿಸ್ನೆಸ್ ಉಂಡು ಪೂರ ಬುಡ್ದು ಇತ್ತೆ ಮೂರಿಗೆ ಬೈದೆ ಪನ್ನಿ ನಿನ್ನ ಮಾಮುಂಜಿ ಡಿಸೈಡ್ ಮಲ್ತೆ ಬೈದೆ ದಾದಂದು ಪಂಡ ನಿನ್ನ ಮಾಮು ನನ್ನ ಬಾಂಬೆ ಪೋಪುಜೆ ಮೂಲೆ ನಿಕ್ಲೊಟ್ಟಿಗೆ ಉಪ್ಪು ಎಂದು ಡಿಸೈಡ್ ಮಲ್ದೆ ಯಾನ್ ಅರೆ ಐಕದ ಅಂಚ ಶಾಕ್ ರಿಯಾಕ್ಷನ್ ಕೊರ್ಪಿನಿ ಅತ್ತೆ ಏನನ್ನ ಸಾಂಕರೆ ಬಂಗ ಹಿಂಗ್ ಗೊತ್ತಾ ನಿನ್ನ ಶಾಕ್ ತನ ಗೊತ್ತ ದಾಲ ಮಂಡ್ಯ ಚಮಲ್ ಪೋಚಿನ ಕೋಟಿ ದಾಸ್ತಿ ಉಂಡು ಪೂರ ನಿಕ್ಲೆಗೆ ನಾವು ಕೋಟಿ ದ ನಿಕ್ಲೆಗೆ ದಾಲ ಟೆನ್ಷನ್ ಇಚ್ಚಿ ಅಂಚ ಏತ್ ಬಂಗಾಂಡಲಾವು ಮಾಮುಡ ಕೋಟಿ ಆಸ್ತಿ ಉಂಡು ಅರೇನ ಸೋಪ್ ವಾರ್ದ ಮೂಲೆ ಕುಲ್ಲಗ ಪೋರೆ ಉಡ್ಕೊಂಡು ಅಂಚನಾರ ಮೀಯರ ಬಣ್ಣ ಲೆಪ್ಪು ಸೋಪು ಯಾನ್ ಪಾಡ್ವೆ ಅಂಚತ್ತು ಅರೆ ಮಾಲಿಶ್ ಮಂತದ ನಮ್ಮಿಲ್ಲಲೆ ಕುಲ್ಲಗ ಪುಡಿಲ ಪೋರೆ ಉಡ್ಕೊಂಡು ಮಾಲಿಶ್ ಮಾಡ್ತು ಕುಲ್ಲವನ್ನ వచ్చి ಕುಲ್ಲದ ಮಾಲಿಶ್ ಮಾಡ್ಬೇಕ ಹಾ चलूंदा नारायण एड्डे मल्पी अरे ये क्या बात कर रहे हैं कुछ उधर क्या बात कर रहे हैं ಮೂಲೆ ಕುಲ್ಲಲಿ ಓಡೆಲ ಕಡ ಬಿಡ್ಜ जी ನಮ್ಮ ನನ್ನ ಮೂಲೆ ಕುಲ್ಲುನು ದಾಲ ಟೆನ್ಷನ್ ಮತ್ ಪೆರೆಚಿ ಬೊಕ ಯಾನೇರು ಗೊತ್ತುನತ ನಿಕ್ಕೈ ಇಡೀ ಬಾಂಬೆ ಗಡ್ಡ ನಡಗೈನ ಪ್ರಭಾಸ್ ಗೊತ್ತಂಡತ ಪ್ರಭಾಮು ಆಯ್ಕಲತ ಆಯ್ಕೆನ್ ಅವು ಬುದ್ಧಿ ನನ್ನ ದಕ್ಕದ ಸುಮಾರು ವಸ್ತಾಂಡ ಪುದರ್ನ ಪನ್ಪುನ ಬುಡ್ಚಿ ಗೊತ್ತಂಡತ ಎರಡಲ್ಲ ಅಂಚ ಓಕೆ ಆ ಮಲ್ಲೆಜಿ ನೀನ್ ಕೊಂಜಿ ನನ್ನ ಚಾ ದಲ್ಲ ಒಂಜಿ ತಿಕ್ಕುವ ಬಾಜೆಲ್ಲ ಚಾ ಯಾನ್ ಮಲ್ತುಕೊಂಡ ಚಂದಿ ಯಾನ್ ಪತಬಲ್ಲ ಯಾನ್ ಮಲ್ತುಕೊಂಡ ಈ ಮಲ್ಪೊಚ್ಚಿ ಇದಾದೆ ಮಲ್ಪುನ ಆಯ್ ಉಲ್ಲತ ಲೋಫರ್ ಆಯ್ ಮಲ್ಪಡ ಆಗಿ ಬೇಲೆ ಚೇತ ಜ್ಯೂಸ್ ಲಾವತ ಆ ಗೋವುಲಾವ ಮರಜಿ ಕನ ಬಾಜೆಲ್ಲ ಪುನತ ಕುಲ್ಲೇರ ಯಾನ್ ಪಂಡ್ರಿತ್ತೆ ಗುಲ್ಲು ಎಂಚುಲ್ಲ ಈ ಯಾನ್ ಸೌಖ್ಯ ಪೆಟ್ಟಿಗೆ ನುಲ ಇದೆಯಾ ಕನ ಓ ಬುಚ್ಚಿ वो टच मत करना वो तब तक मेलूंगा निकलने का नहीं उसको ओपन नहीं मत करना थैंक यू लेट ಜ್ಯೂಸ್ ಎಕಡೆ ಮಾಡ್ತೀನಿ दादन मामू दादन क्या है यार टी पूछा था तेरे को टी क्या टी है केटी नहीं पूछो उसको क्या टी है वो क्या टी बनाया उसने चहा मल्पेर पंडित दादा मल्पिनी बका आय दादा ने इंचिನ ಮತ ಐಕ ಶುಗರ್ ಪಾಡ್ದೆ ಐಕ ಸಕ್ಕರೆ ಪಾಡ್ರೆ ಅತಿ ಜೈರೆಗ ಸಕ್ಕರೆ ಪಾಡ್ದೆ अरे पगली मैंने बोला यान दादा पणोदिल्ले पंड ಐಕ ಶುಗರ್ पंड शक्कर ಜಾಸ್ತಿ ಪಾಡ್ದೆ ಇಂಚಿನ ಕಂತೆ ಸರ್ಪತ್ ಇಂಚಿನ ಶಕ್ಕರ್ ಜಾಸ್ತಿ ಪಾಡ್ದೆ ಐಕ ಶುಗರ್ ಒಕ್ಕ ದಾದ ಮಾರೆ ಶುಗರ್ ಅತ್ತಂದ ಯಾನ್ ಬಾಂಬೆ ಡೆಂಕ ಪೆಟ್ಟ ಮಲ್ಪರ ಅವಂದ ಶುಗರ್ ಜಾಸ್ತಿ ಅದು ಕಂಡು ತೋಜಂದ ಯಾನ್ ಗುಂಡು ಬುಡ್ರೆ ಅವಂದ ಏನ್ ರಿಟೈರ್ಮೆಂಟ್ ಮಲ್ ದೊತ್ತಂದ ಬತ್ತಿ ನೀತೆ ಬಕ ಇಂಚಿನ ಮಾರೆ ಉಲ್ಲುಕ ಪಟ್ಟೆ ನನ್ನೋಲಲ್ಲ ದೆಂಗದು ಗುಲ್ಲೋಲಿ ಕಣ್ಣು ದೊಡ್ಡಿಗೆ ಕಣ್ಣು ತೋ ಜನಕ್ಕೆ ಇದ್ರು ದೆಂಗದಾಗಿ ಉಳ್ಳುನು ಹೌದಾ क्या उल्लू का पट्टे बात कर रहे हो ಅಲ್ಲ ಪೂರ ಬತ್ತಿನಗಳು ಪೂರ ಪಟ್ಟೆನಿಗೆ ಎಣ್ಣೆ ಆಯವರಿಗೆ ಎಂಡಿತೆ ಪಟ್ಟೆ ಹೊಡು क्या पट्टा पट्टा भगवत कर रहे ಪಟ್ಟೆ ಅಂದೆ ಅತ್ತ ಉದಾದನ ಬೇಕು मरला लेका पाते न ಬರ್ತಿ ಗೊತ್ತಾಡತಾ ದಾಲ ಮಂಡೆ ಹಚ್ಚ ಮಲ್ಪೆರೆಜಿ ನನ್ನ ಯಾನ ಮೂಲೆ ಉಲ್ಲೆ ಎನ್ನ ಪೂರ ಆಸ್ತಿ ನಿಕ್ಲೆಗೆ ದಾಲ ಟೆನ್ಷನ್ ಮಲ್ಪೆರೆಜಿ ಇರೇನ ಯಾನ್ ಪೂರ್ಣಿಡ್ತು ಅನ್ವೆ ಅವಿ ಅವು ಯಾನ ಏನು ಉಲೈದಿಯುಲೆ ओ रख नहीं ಎಂಪೋಡ ए तू अंदर जा रे तू अंदर जा ಬಂದರೆ ಅಮ್ಮ ಹೌದಾ ये गेट लॉस ಬಾ ಉಂಡ ದಾದೆ ಗೊತ್ತ ಬ್ರೆಡ್ ರೋಸ್ಟ್ ಉಂಡ ಮೆಟ್ರೋ ಸುಮುಲ್ತು अरे अंदर जाना यार ಬಂದರ್ಗೆ ಕೊಂಡ ಬಂದರ್ಡು ಬ್ರೆಡ್ ಜಾಮು ತಿಕ್ಕೋ ಬಂದರ್ಡು क्या बकवास बदमाश ಹಾ ಬಂದರ್ಡು ಮೊಂಡಾಸು ತಿಕ್ಕು ಮೊಂಡಾಸತ बोंडास नहीं रे बोंडास नहीं बदमाश बोला मैंने बदमाश ಪಪ್ಪಾಸು ಐಸ್ ಕ್ರೀಮ್ ಅತ್ತ ಅತ್ತರಿ ಇಂಚಿನ ಬೋಡೆ ನಿಂಚಿನ ఏంచి తుల ఇంక దాల పొడిచి ఆడ పన్యాను ఉలాయిపో ఈ ఉలాయిపోయా ಉಲಾಯಿ ಉಂಡ ತೂಪೆ ಒಮ್ಮೆ ಇಪ್ಪಲ್ಗೆ ಗೊತ್ತು నీకు ఒల్పతికి తిన్న
ಮಾರ ಬಸ್ ಸ್ಟ್ಯಾಂಡ್ ತಿಕ್ಕೊಂಡು ಬರ್ತಾನೆ ಬರೋ ಮೆಲವು ಮತ್ತೆ ಮದಿ ಮಾತ್ರ ದಿಕ್ಲಿ ಮಂಡೆ ಸರಿ ಪೂಜಿ ಪುಂಜುಕಲಿ ಕೆಲವು ಸರ್ತಿ ಅತ್ತಾರಿ ನಾನು ಮಸ್ತ್ ಮೋಕೆ ಅನ್ಪೇರಿ ಎಂಚಿನ ಮೋಕೆನೆ ಕರ್ಮದಾಯನ್ ತೂನಗ ಎಂಕಿ ಬೇಜಾರ ಪುಂಡಿ ಎಂಚ ದಿನ ದಿಪ್ಪುನ ಇರ್ದಾಲೆ ದಿಕ್ಕಿ ಜೋಕಲಾತಿ ಜಾಂದತ ಇಜ್ಜಾತಿ. ಆಯ್ ಪಪ್ಪ ಓಡೆ ಅತ್ತ ಮಾಮು ಇರ್ಬೇಕ ಸೌಖ್ಯತೆ क्या सौख्य पिटिके नुलाई थी करना ना पिटी के ओ अभी अभी नहीं है मैं बोल तो तब तो बोलूंगा वो निकलने के नहीं उधर देखने के नहीं उसमें सरी ठीक है आया क्या ಯಾನುಲ್ಲ ಇಲ್ಲ ಅರೆ ಒಂಚೂರು ಪಾತಿರ ದಾದಲ್ಲ ಬೂಡಿತ್ರ ಲೆಪ್ಪುಲಿ हाँ ओके ओके हाँ मैं रिलैक्स करता हूँ इधर ಯಾನ ಐಕೆ ಪೆಟ್ಟಿಗೆ ನಂಜುಲೈ ದಿ बुर्ची बुर्ची पिटी के बुर्ची ಏ ಪಗೋರಿ कुल्ला मत ಉಪ್ಪಾಕ ಅಂದು ರಡ್ಡು ಗಂಟೆ ಬೀಟ್ರೋಟ್ ಉಂಡಿ कौन रे कौन है बे तू ಅರಿಕೊನೆ ಎಕಡ್ಕೊಂಡೆ अरे कौन रे तू हरी क्या हरी तेरा क्या कौन रे क्या बात कर रहे हैं किधर से आया क्या चाहिए तेरे को ಒಂದು ಮಂದಿರಿ ಮಾರ್ನೆ ಅಂಚ ಬಂಗಳಿದೆ ಮೂರು ಬಾತೊಂದು ಬಾತದ್ದು ಮಾಸ್ಕೊಂಡು क्या बोलो तेरे मंदिरी ಬಂಗಳಿ ಮಂಗ ಓ मंदिरी बोला तूने मंदिरी बोला मंदिरी मेरे को मंदिरी बेचने को बोला मेरे को अरे कौन पैर है हैं? कौन पैर है आपका नाम क्या है हिंदी हिंदी ಬರ್ಬೋಣ ಅಲ್ಲ ತುಳುಟು ಪಾತಿರ್ಗ ಹಾ? ಅಚ್ಚಾ ತುಳುಟು ಪಾತಿರ್ಗ ನಮ್ಮ ಆ. ಹಿಂದಿ ಬರ್ಪುಂಡ ತನಿ ಓಕೆ ದಾನೆ ಬತ್ತಿನಿ ದಾನೆ ಅದವನ್ ಇಲ್ಲೊಂದು ಮೂರು ರಾತಂಡಿ ಪಟ್ಟೆಗೆ ಬತ್ತು ಬೇ ಯಾಕಡೆ ಅರಿಲು ಅಂತ ಕೊನೆ ಪಟ್ಟೆಗೆ ಪಪ್ಪ ಮಗರು ಏರ್ಲಿ ಜಿಗ್ಗೆ ಬರು ಜವಾಬ್ದಾರಿ ಗೊತ್ತು ಏರು ಮಾರೆ ಕೋನೆ दादा सौंद आहे नी ಓ ಕೌನ್ ತಾರೆ ಬುರ್ನಿ ಓ ಕೌನ್ ओ ಓ ಕೌನ್ ओ ಓ ಕೌನ್ ರೇ वो कोण आहे ಓ ಯಪ್ಪ ಎಂಕಿಂತಿ ಬರ್ಪುಂಡಿ ಯಾನಿಕೆ ಎನ್ನಿ ಅವು ಏರಿಂದ ಮಾರೆ अहो अव अरी जनने अरिक वरपुने अरी कमी आहे ಅಂಚತ್ತು ಬನ್ನಿ ಮಾರೆ ಯಾನ ಆಯನ ಪುದರ್ಕೆ ಎನ್ನಿ ಆಯನ नरारी नरारी ಹಾಗೆ ಅರಿ ಉಂಡು ನರಾರಿಗೆ ರೀಚಿ ಬಂಡ ಎಂಚ ಮಾರೆ ಯಾರ ಹರಿ ಉಂಡು ಉಂಡು ಕಮ್ಮಿ ಅಂಚ ಎಂಚಿನ ಮಂಡೆ ಬೆಚ್ಚ ದಾದನ ಪಣದಿತ್ತ ನಿನ್ನ ಎಂಕ ಇಲ್ಲ ರಡ್ಡಿ ಬೂರ ಆತನ ಗೊತ್ತನೆ ಜೋಕುಲು ಬರಲ್ಲ ಓಯ್ ಪಪ್ಪ ಬರ ಏರ್ಲೆ ಬೊಲ್ಲ ಬೋತರ್ ಪಪ್ಪ ಬುರಾಟಿ ಪಪ್ಪ? ಬೊಲ್ಲಗ ಮಂಡೆ ಬೆಚ್ಚ ಬಲ್ಪರೆ ಚಿನ್ನ ಪಪ್ಪ ಪಪ್ಪ ಬೊಳ್ಳ ಬೋತಿನಾತ ಅರಿಕೆ ಇದೆ ಬರ್ಬೆ ಪಪ್ಪನ್ ಬೊಳ್ಳ ಬಿಡ್ತೀನಿ ಗೋಲಾವಾಟ ಮಾರೆ ಪಪ್ಪ ಬೊಲ್ಲಡ್ ಪೋತೀರಾ ಎನ್ನ ಪಪ್ಪ ಬಲ್ಲಡ್ ಪೋತೀರಾ ಬಲ್ಲಡು ಹಾ ಬಲ್ಲಿದು ಏ ಅಂಚೆತ್ತ ಮಾರೆ ಬಂದು ಸೈತಿನೆತ್ತಿ ಉಲ್ಲರಾರ ಆರು ಬಂಡ ದುಂಬು ಜಾತದಲ್ಪ ಪೂರ ಆರು ಪುಗ್ಗೆ ಮಾರದಿತ್ತಾರೆ ಪುಗ್ಗೆ ಪಂಡಿ ಗೊತ್ತದ ಆಕ್ಸಿಜನ್ ಪುಗ್ಗೆ ಮಲ್ಲೋ. ಅಂದಂದು ಅವ ಒಂಜಿ ನೂದು ಪುಗ್ಗೆ ನಿಂಚ ಆಕ್ಸಿಜನ್ ನೂದು ಪುಗ್ಗೆ ಪತ್ತಿ ಇಂಚ ಆಡೊಂದಿತ್ತೇರಾರು ಜಾತದಲ್ಪ ಮುಗ್ಗೇನು ಗೊತ್ತಾಡೋ ಅಂತ ಆ ಜಾತ್ ಕೊಡ್ತಾನ ಕಾರಣ ರೆಗ್ಯುಲರ್ ಒಂಜಿ ವರ್ಷ ಜಾತ್ರೆ ಬರ್ಕೊಂಡು ಒಂಜಿ ಪರತ್ತೊಂಜಿ ಗ್ಯಾಪ್ ಇತ್ತಿರಿ ಸ್ಮೈಲ್ ಮತ್ತೊಂದು ಪತ್ತಿರಿ ಇಂಚ ಸ್ಮೈಲ್ ಬಂದ ಬನ್ನಗ ಮೇರು ಒಂಜಿ 10-20 ಪುಗ್ಗೆ ಪುಟ್ಟ ಸೇರ್ಸದಿಂಚ ಆಡೈ ಅಂಚ ಆಕ್ಸಿಜನ್ ಜಾಸ್ತಿ ಆದ ಮೇರು ಪುಸ್ಕ ಮಿತ್ತು ಮಾರೆ ಮುಗ್ಗೆದೊಟ್ಟಿಗೆ ಮುಗಿದೊಟ್ಟೆ ಮಿತ್ತು ಪೋಯ್ನಿ ಅಂಚ ಅಂಚ ಒಂಜಿ ಅಮ್ಮಗಿತ ಮಂಡೆ ಬೆಚ್ಚ ಆನಿ ಪೂತಿರದು ಪುಪ್ಪ ಅಂಚ ಅಮ್ಮ ಒಂಜಿ ಮಂಡೆ ಬೆಚ್ಚ ಆರೆ ಮಂಡೆ ಆರು ಆರು ಪೋಯಿನ ಮಂಡೆ ಬೆಚ್ಚತ್ತು ಬಟ್ ಆರು ಮಿತ್ತು ಪೋನ ಕಾಲಿ ಮುಂಡು ಮಾತ್ರ ಇತ್ತು ಅವಳ ಮಿತ್ತು ಕಟ್ಟದೇರು ಉಳ್ಳೆ ದಾಲೆ ಎಕ್ಸೆಂಟಿಗೆ ಅಂಚ ಒಂಜಿ ಮಂಡೆ ಬೆಚ್ಚಾರೆ ಆನೆ ಎಂಕೊಂಜಿ ಖುಷಿ ಉಂಟು ಎಂಕೊಂಜಿ ಖುಷಿ ನಿನ್ನೊಂಜಿ ಫ್ರೆಂಡ್ ಪುರನಿ ಪಂಡೆ ದುಬೈದ ಬತ್ತನೆ ನಿನ್ನ ಪಪ್ಪ ಉಳ್ಳೇರು ಮಾರೆ ಅಂಚಾರ ಫ್ಲೈಟ್ ಬನ್ನಗ ಅಲ್ಪ ಸೈಟ್ ಪುಗ್ಗೆ ಮಾರುದಿತ್ತು ಬರ್ಪೆರಿಗೆ ಒಂಜಿ 15 ದಿನದಲ್ಲಿ ಬರ್ಪೆ ಪಂಡಿರು 15 ದಿನದಲ್ಲಿ ಬರ್ಬೇರು ಪಂಡ ಒಂಜಿ 10-20 ಪುಗ್ಗೆ ಪುಡಣ್ಣ ದಂಡ ತಿಂದು ಬರ್ಪೇರ ಅಲ್ಲ ಓಲ್ಬೋತು ಜಂಪೇಗ ಹಾ ಅವು ಫೋನ್ ನನ್ನ ಐತ ಗಾಲಿಗೆ ಕೂಡ ಒಂದು ಊರಿಗೆ ಹೋಗ್ಬೇಕು ಐ ಮಂಡೆ ಜವಲ ಬರೆ ನಿಕ್ಕಿತ ದಾದ ಸಮಸ್ಯೆ ಇಲ್ಲಿ ಬೂರ ಇಲ್ಲಿ ಜಿಂದ ಒಂಜಿ ಇಲ್ಲಿ ಕಟ್ಟು ಮಾರೈಕ ದಾದ ಸಮಸ್ಯೆ ಇಲ್ಲಿ ಕಟ್ರೆ ಕಾಸು ಬಿಡ್ಲು ಕಾಸು ಯಾನ್ ಕೊರ್ಪೆ ತನಿಗೆ ಏತ್ ಕಾಸು ಬೋಡು ನಿಕ್ಕೆ अरे एक कास बोल ना आजी लक्ष क्या यार आजी लक्ष को इतना रोते हैं क्या कोई भी आजी लक्ष आता नहीं आजी लक्ष आता नहीं क्या 10 ಲಕ್ಷ ಕೊಡ್ತಾ ದಾಲ ಟೆನ್ಷನ್ ಮಾಡ್ಕೊಳ್ಳಿ ಓಕೆ 10 ಲಕ್ಷ ಒಂಜಿ ಕೊರ್ಲ ಗಂಟದ ಇಲ್ಲಿ ಕಟ್ಟು ಓಕೆ ಒಂಜಿ ನಿಮಿಷ ಒಂಜಿ ಮುಂಡು ಬುರ ಮಿತ್ತು ಮಲ್ಪೊಚ್ಚಿ ನರಕ ಹಾಕೊಂಡು ಇಂಕ್ ದಾದ ಪಂಡ ಇತ್ತೆ 10 ಲಕ್ಷ ಅನ್ನಿಗೆ ಕೊರೊಂದಾಂಡ ಇಲ್ಲಿ ಕಟ್ಟು ಒಂದು ವಾ ಗ್ಯಾರಂಟಿ ಇಂಕ್ ಅದು ಇತ್ತಿನ ಬುದಿಲ್ಲ ಜರ್ಪನ್ ಇದು ಇರ್ಪ ಓಕೆ ಅಪ್ಪಂಡ ಈ ಪರ ಇಲ್ಲ ಜರ್ತನ ನಿಂಕಲ ಕಾನ್ಫಿಡೆಂಟ್ ಆಪುಂಡ ಅತ ಇಲ್ಲಿ ಕಟ್ಟುವ ಬಂದು ಕೆಲವರು ಮಸ್ತ್ ಜನ ಬಾಂಬೆ ದಕ್ಲೆ ಮಂಗೆ ಮನ್ಪೇರು ಅಂಚೆಕೆ ಅನ್ಪಂಡೆ ಓಕೆ ಈ ಅಪ್ಪಂಡ ರೆಡಿ ಮಾಡ್ಕೊಂಡು ನಿನ್ನ ಕೂಡ ಬೇಲ ಇಬೇಕಲ್ಲ ಕಾಸು ಕನ್ಫರ್ಮ್ ಅದೇ ಕಾಸು ಗ್ಯಾರಂಟಿ ಅಂಚನ ಪಾಪದ ಹುಡುಗಿ ಅಂಚನ ಅವನ ಪ್ರಭಾಮ್ ಬರ್ಪೇನ ಶೇ ಪ್ರಭಾ ಮತ್ತೆ ಪ್ರಭಾ ನೈ ಪ್ರಭಾಸ್ ಬೋಲ ಕುತ್ತಿ ಆ ಪ್ರಭಾಸ್ ಕುತ್ತೆ ಪ್ರಭಾಸ್ ಕುತ್ತೆ ಪ್ರಭಾಸ್ ಕುತ್ತೆ ಕುಸುಮ ಕುಸುಮ ಹಾ ಕೋಟಿ ಕೋಟಿ ಒಂಡದ ಮೂಲು ಪೋಂಡು ಒಂಜಿ 10 ಪೋಂಡು 10 ಪೋಂಡು ಕೋಟಿಡಿ 10 ಪೌಂಡ್ ದಾದ ಹಾ ಆಟಿಡಿ ಈ ಸರ್ತಿ ಅಲಕ್ಕ 10 ಪೋಂಡು ಒಂದು ಒಳ್ಳೆ ಜಡ್ಡೆ ಹಾ. ಏರ್ ಬತ್ತಿ ನೀವು ಏಯ್ ರಾಜೇಶ್ ಏನು ದೇವಸ್ಥಾನದ್ದು ಬರ್ತೀನಿ ದೇವಸ್ಥಾನದ್ದು ಅಂದ
ಪ್ರಸತ್ತ ಕಲೆಕ್ಷನ್ ಬರ್ತೀನಿ ಮಾಂಬತ್ನ ವಿಷಯ ಗೊತ್ತಾಂಡು ಓಹೋ ಯಾನ್ ಬತ್ತಿನ ಪೂರ ಸೌಂಡ್ ಆತು ಮೂಲ ಮಲ್ಲ ವಿಷಯದ ಗೊತ್ತಿಲ್ಲ. ಸೌಂಡ್ ಆತ 3 ದಿನ ಬೆಳ್ತೀನಿ ನಾನು ದೇವಸ್ಥಾನದ ಕೊಡಿಮರ ಉಂಟು ಏಕೆ ಸತಿ ಬಂಗಾರ ಮುಚ್ಚಿಗ ಅಂತ ಓ ನಿಕುಲು ದೇವಸ್ಥಾನದಾಗ ಈ ಸತಿ ಬಂಗಾರದ ಕೊಡಿ ಐಕ್ ಒಂದು 4 ಲಕ್ಷ ಉಂಟು ಆಪು ಅಂದೆ ಅಂದೆ ಅಂಚೆ ದಾದಾವಡು ಒಂದು 4 ಲಕ್ಷ ರೂಪಾಯಿ ಖರ್ಚು ಆಪು ಮಂಡ ವೆಚ್ಚ ಮಲ್ ಅವು ಕೊಡಿಮರ ಎಡ್ಡೆ ಗಟ್ಟಿ ಉಂಡ ಕೊಡಿಮರ ಗಟ್ಟಿ ಉಂಟು ಅದು ಗಟ್ಟಿ ಇಚ್ಚಿ ನಾನು ಒಂದು ಸಂಗತಿ ಮಲ್ಪಲೆ ಅವು ಕೊಡಿಮರ ದೆತ್ತಾಕ್ಲೆ ಬೇತೆ ಹೊಸತೆ ಪಾಡ್ಗ ನಮ್ಮ ಹೊಸತೆ ಪಾಡ್ಗ ಐಕೆ ಏತೆ ಖರ್ಚಾಪು ಐಕ 5 ಲಕ್ಷ ಹಾಕೊಂಡು ಈ ಬಲ್ಲೆ 5 ಲಕ್ಷ 10 ಲಕ್ಷ ಅನ್ನು ಟೆನ್ಷನ್ ಇಜ್ಜಿನ ಕೊಟ್ಟು ಉಂಡತ ಕಾಸು ಬಕ್ಕ ದಾದ ಮಲ್ಪರೆ ಸೈನ ಕೊನೇರು ಉಂಡ ನಮ್ಮ Thanks. ಮಂಡ ವೆಚ್ಚ ಮಲ್ಪೋಜಿ ಕಾಸೆ ಅನ್ನು ಕೊರ್ಪೆ ಓಕೆ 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 ಪಂಡಿರು ಮಾಂಬತ್ತೇರು ಕಾಸು ಬರ ಗೊತ್ತ 10 ಲಕ್ಷ 10 ಲಕ್ಷ ಒಂಜಿ ವಿಷಯ ಮಾತ್ರ 10 ಲಕ್ಷ ತನಕ ಕೊರ್ಪು ನಮ್ಮಲ್ಲ ವಿಷಯ ಇತ್ತು ಬಾಂಬೆ ತಕ್ಕಲು ಬಂದ ಮಸ್ತಾನ ಮುಳು ಕೊಡಿ ಮರ ಮುಚ್ಚರು ಮತ್ತೆ ಮಂಗೆ ಮಲ್ದೇರು ಸುಮಾರು ಜನ ಅವೇನು ಗೊತ್ತಿತ್ತಲ್ಲ ಚೆಲ್ಲ ವಿಷಯ ಅಂಚದ ನಿಕ್ಲಿದ ಮಲ್ಪುರ ಜದ ಹೋಗಿ ನಿಕ್ಲು ಕೊಡಿ ಮರ ತಕ್ಕದ ಬಲ್ಲೆ ಬೊಕ್ಕೆ ಹೌದಾ ಕೊಡಿಮರ ದೆಪ್ಪೆ ಕೊಡಿ ಮರ ದೆಪ್ಪು ಒಟ್ಟಿಗೆ ಓಕೆ ಕಾಸು ಎಲ್ಲ ನೀವು ಬರ್ತಾರೆ ಓಕೆ ಓಕೆ ಬರ್ಬಾ ಥ್ಯಾಂಕ್ಸ್ ಒಂದು ಕೊಡಿಮರಕ್ಕ ಕೊಡಿ ಮರ ದೆಪ್ಪರತ್ತು ನಿನ್ನ ಗಡ್ಡ ಮೀಸುಂಟಿರ್ಬೋದು ಎಡ್ಡೆ ಇಂಚಿನ ಗಡ್ಡ ಮೀಸಗೆ ಪೇರು ಆತಾಪುಂಡ ಅವ ಕೊಡಿ ಮರ ದೆತ್ತಿ ಬಕ್ಕ ಕುಸುಮ ಎಂಚಿನಿ ಸುಕುಮ ఎక్కడ దొకలే ಕುಸುಮ దాది పోండు 10 పోండు ఓడె ఎంచిని 10 ಕೊರಿ ಅರೆ ಯಾ ನಿಖಿಲ್ ದಾಯ್ ಟೆನ್ಷನ್ ಮಲ್ಪ ಮೇರೆ 10 ಪೌಂಡ್ 20 ಪೌಂಡ್ ಬಂದ್ ದಾಯ್ ನೆಂಡಿ ಇಜ್ಜ ಕೌಟಿ ಕಟ್ಲೆ ಕಾಸು ಪುರ ದಾಯ್ ಟೆನ್ಷನ್ ಮಲ್ಪ ನಿಖಿಲ್ మాము ఎంచి నేను బతికినట్లే పోయినట్లే పుర కాసుకోరందులారి ఇంట్లోకి నల్ల దాల తిక్కది ನಿಕ್ಲಿಗೆ ದಾದ ಐಟುಪ್ಪುನ ಪೂರ ನಿಕ್ಲಿಗೆ ತಾ ಕರೋಡ್ಪತಿ ವ್ಯಾಪಾರ ನಿಕ್ಲ ಟೆನ್ಷನ್ ಮಲ್ಪ ಬಿಚ್ಚದಲ್ಲ ಯಾನ್ ಉಲ್ಲತ ಕುಲು ಕುಲು ದೆಪ್ಪು ದೆಪ್ಪು ದಾದ ಪೌಂಡ್ ನಿಕ್ ದೊತ್ತೋ ನಿಕ್ ದೈ ಕವೈ ಟೆನ್ಷನ್ ಅಕ್ಲೆಗೆ ಕೊಡ್ತಿ ఇంట్లోగా ಅಂದ್ರೆ ದಾದ ಪೌಂಡ್ ದೊತ್ತೋ ನಿಕ್ ದಾದ ఓపెన్ ಮಾಡ್ಕೊಳ್ಳೇತಿ ಓಪನ್ ಮಲ್ಪರೆ ಇಂಚೆ ನಿಕ್ ಸುಚ್ಚರ್ ಕನಪ ನಾಡಿ ಅವು ಜಿಪ್ಪು ಓಪನ್ ಮಂತಲ ಬರ್ಕೊಂಡು ಆರಾಮ್ ಸೆ ಕೊಲ್ಲೋ ಆರಾಮ್ಸೆ ಕುಲ್ಲು ಇಂದ ಬಿತ್ತುಕೊಳ್ಳೋಡ ಕುಲ್ಲೋ ಪಂಡ ಇನ್ನು ಆರಾಮ್ ಸೆ ದೆಪ್ಪು ಮಾರಾಯ ಪಂಡಿನಿ ಯಾನ್ ನಿಕಲ್ ಪರಾಪುಜಿ ಅರೆ ಸರಿ ದೆಪ್ಪತ್ತ ಜಿಪ್ಪು ಓಪನ್ ಮಂತು ಸರಿ ఓకే ఓకే ಕುಲ್ಲೋ ಯಾರ್ ಕ್ಯಾ ಬಾತ್ ಕರ್ ರೇ ಕುಲ್ಲೋಡ ಕುಲ್ಲೋಡ ಧೈರ್ಯವಂತಲ್ಲಿ ಧೈರ್ಯ ಉಂಟು ಇಡೆ ಉಂಟ ತೂತಿ ಜಾತ ಅಂತ ಉದಾದ ಎಂಕು ಗೊತ್ತಿದ್ದಿ ಅಂತ ಧೈರ್ಯ ಉಂಟು దాది కట్టవల్లనా మల్ల కట్టండి నాంది ఇంచూరు అగ్గేలుండు ದಾದಾಂಡ ನಿಕ್ ಶೋಕಾಕ ನೈಟ್ ಕರೆಂಟ್ ಉಂಡಾ ఉందు దాది ಅವು ಯಾನು ಬಾಂಬೆ ಫಸ್ಟ್ ಪೋಯತ ಯಾನು ಮುಲ್ಪ ಪೆಟ್ಟಿ ಸ್ಟಾರ್ಟ್ ಮಾಡ್ಪ ಸುರುಕು ಪೋಯತ ಬಾಂಬೆಗೆ ಅಲ್ಲಿ ಕೊಂಚ ಮಲ್ಲ ಡಾನ್ ಫಸ್ಟ್ ದೆತ್ತೀನಿ ಯಾನು ಆಯ್ನ ಚಡ್ಡಿ ಉಂಡು ಐಕೆ ನಿನ್ನ ಮೆಮರಿಗೋಸ್ಕರ ದೆತ್ತಿದ್ದೀನಿ ಯಾನು ಅಂತ ಫಸ್ಟ್ ಕೇರ್ನ ಯಾನು ಅಂದ ದಾದ ಕೊಡ್ತತ್ತು ನಿಕ್ ಪೂರ ನಿಕ್ಲವೇ ದಾದ ಕೊಡ್ತತ್ತು ఉందు ಆ ಉಂಗುರ ಮಲ್ಪನ ಕಲ್ಲಟ ಅಂದ ಇದು ಕಲ್ಲು ಕಲ್ಲತ್ತವು ಜಲ್ಲಿ ಕಲ್ಲವು ದಾದಾ ಪಂಡ ಅವು ಯಾನು ಫಸ್ಟ್ ಪಿರುನ್ ಸೆಕೆಂಡ್ ಏನ ಮರ್ಡರ್ ಮಲ್ತದ ಕಾಲಿ ನೇಟ್ ಇಂಜಿ ಟಟಕ್ ಅಂತ ಆಯ್ ಬಲ್ತು ನಿತ್ತೆ ಬಟಕ್ ಕೊಂಚ ದಕ್ಕಿನ್ ಯಾನು ಅಡ್ಡಿಗೆ ನಿಕ್ಕೆ ದಾದ ಕೊಡ್ದತ್ತನು ತರ್ಡ್ ಈಕೆ ಚಾರ ಪನ್ ಪ್ಯಾರ ಪನ್ ತರ್ಡ್ ಮಾಡ್ರದೆ ತರ್ಡ್ ಮಾಡಿ ಕೋಟಿ ಪನ್ ಪುನ ಇರುತ್ತೆ ఆయన ಕೋಟಿನ ఆయన ಏನು ದೆಪ್ಪೋಡು ಪಂದು ನೆಟ್ಟಿ ಮುಲ್ತೆ ಪತ ಪೋತೀನಿ ಕೋಟಿನ ದೆಪ್ಪರ ಆ ನೆಟ್ ದೆತ್ತಿನ ఆయన ನೆಟ್ ದೆತ್ತಿನ ಅಂಚ ಬಟ್ ಅಮ್ಮ ಪಿರಡ್ ಫೋನ್ ಮಂತೆ ಬಂತೀರಿ ಇಲ್ಲ ಕತ್ತಿ ಜಗಿ ಪಿರ ಬನ್ನ ಪತ ಮತ್ತೀನಿ ಅಂಚ ನಿಕ್ಕ ದಾದ ನಿಕ್ಕ ಕೋಟಿ ದಾಸ್ತಿ ದಾದ ಬೋಡು ದೊತ್ತನು ಈ ದಾ ಎಂದು ಪುರತ್ತು ಒಂದು ಲೈ ಬೇಟ ನಿಕ್ಕ ದಾದ ಹೊಡ್ತನು ಅವನು ಉಂಟದ ಕುಂಟದಟ್ಟ ಕಟ ಕಟ ಕುಂಟದಲ್ಲದ ಚಕ್ಕ ಅವ್ ನಿಕ್ಲಿಗ್ ಲಾಟರಿ ಎಲ್ಲದ ಎಲ್ಲದ ಲಾಟರಿ ಅವು ಎಲ್ಲ ಕಾಂಡೆ ನಾಲೆ ಮುಕ್ಕಲ್ಲಿ ಡ್ರಾಪ್ ಉಂಡು ಬುಲ್ಲೆ ಕಾಂಡೆ ನಾಲೆ ಮುಕ್ಕಲ್ಲಿ ಡ್ರಾಪ್ ಉಂಡು ನಮ್ಮ 5 ಗಂಟೆ ಪೋದು ಕಾಸು ಪತ್ತ ಬರಲಿ 1 ಕ್ರೋರ್ 1 ಕೋಟಿದಾಗ ಕಾಂಡೆ ಪೋದು 5 ಗಂಟೆ ಪತ್ತ ಬರೋದು ನಮ್ಮ ಫಸ್ಟ್ ಬಸ್ ಏತು ಗಂಟೆ ಸ್ಟಾರ್ಟ್ ಆಪುಂಡು ಮುಲ್ಪ ಸ್ಟೇಟ್ ಬ್ಯಾಂಕ್ ಹಿಡಿದು ಫಸ್ಟ್ ಬಸ್ ಏತು ಗಂಟೆ ಸ್ಟಾರ್ಟ್ ಆಪುಂಡು ಇಟ್ಟೆ ಪೋಯಿ ನಮ್ಮ ರಾತ್ರಿ ಎನ್ನಬಹುದು ಉಂಟಲ್ಲಿ ಕಾಂಡತಿಕೊಂಡತೆ ಓಕೆ ಮೆಲ್ಲ ಅಂಚಿ ಇದು ಕೋಟಿ ಕಟ್ಟಲೆ ನಮ್ಮ ಕಾಸು ಬತ್ತಂದಾಂಡ ಅಕಲ್ ದೇವಸ್ಥಾನಗ ಮುಚ್ಚಿಗ ಉಂದು ಪಾಡೋಲಿ ಕಾಯಿಗೆ ಇಲ್ಲಿ ಕಟ್ಟೋಲಿ ಆಯನ ಒಂಜಿ ಕೊಡಿ ಮರ ಮಲ್ಪೋಲಿ ಬಕ್ಕ ನಿಕ್ಕೊಂಜಿ ಮುಡಿ ಮರ ಬೋಂಡ ಇಲ್ಲಿ ದಿಪ್ಪುಗ ಬೋಂಡ ಕೊಡೊಂಜಿ ಅತ ಇದಾ ಐತಿ ನರ್ವಸ್ ಅಪ್ಪನಿ ಪಾತಿರತ
ಇಲ್ಲು ಪ್ರಜಾರ್ತಿನಿ ಇಲ್ಲು ಪ್ರಜಾರ್ತಿನಿ ಎಡ್ಡ ಅವ ವಿಷಯ ಪಣದಿತ್ತ ನಿನ್ನ ಇಲ್ಲದ ನೀಕು 10 ಲಕ್ಷ ಜಾಸ್ತಿ ಪೊಂಡ ಬರ್ಕೊಂಡು ಎಲ್ಲರ ಬೊಕ್ಕ ಜಾಸ್ತಿ ಕೊಡಲು ನೀ ಈಗ ಒಳ್ಳೆ ಜಾಸ್ತಿ ಒಟ್ಟು 10 ಕೊರಿ ಎನ್ನ ಇಲ್ಲಿ ಧರಿತೆ ಇಲ್ಲಿ ಧರಿತ ಬಂತಿರ್ತಾ ಅಲ್ಲ ಇದೊಂಜಿ ಕೋಣೆ ಖಾಲಿ ಅಲ್ಲ ಬಾಬು ನಾಲ್ಕು ಜೋಕುಲ್ಲ ಕಣ್ಣ ಬಿಡಿದಿ ಗುಲ್ಲಿಯರ್ ಜಾಗ ಇಲ್ಲಿ ಧರಿತೆ ಆ ಜನಂದು ಕೊಡಿ ಮರ ಅಡ್ಡಬಾರ್ದು ಪ್ರತಿ ವರ್ಷ ಜಾತ್ರೆ ಎಲ್ಲ ಒಂದಿತ್ತು ಈ ಸರ್ತಿ ಈ ಜನ ದತ್ತಿಗಲ ಇದೀನ ಅಂದ ದಾದಿ ಕೊಡಿ ಮರಲಿ ಎಂಚಿನ 4 ಕೋಟಿ ಕ್ಯಾಶ್ ಅತ್ತು ಅದು ಲಾಟರಿ ಒಂದು ಕೋಟಿದ ಲಾಟ್ರಿ ಮಾರೆ ಅರೆ 100% ಪಂತೇರ ಅವ್ರು ಹೆಂಗೆ ಬರ್ಕೊಂಡು ಲಾಟರಿ ಹೆಂಗೆ ಬರ್ಕೊಂಡು ಫಂಡ್ ಯಾನ್ ದಾದ ಗೊತ್ತುಂಡ ಯಾನ್ ಮುಲ್ಪ ಉಂಜಿ ಮಲ್ಲ ಚೈನಾ ಊರುಡಿ ಯಾನ್ ಬಾಂಬೆ ಆಲ್ರೆಡಿ ಮಲ್ಲ ಪುದರ್ ಮಲ್ದೆ ಮಲ್ತ ಹವಾ ಕ್ರಿಯೇಟ್ ಮಲ್ದಾನ್ ಬಾಂಬೆ ಮಲ್ಲ ಹವಾ ಕ್ರಿಯೇಟ್ ಮಲ್ದಾನ್ ಅಲ್ಪ ಭಯಂಕರ ಸೌಂಡ್ ಉಂಡೆ ಎನ್ನ ಪುದರ್ ಕೆಂಡೆವ್ ಈರ್ ಬಾಂಬೆ ದಾದ ಬೇಲೆ ಮಲ್ಲ ಯಾನ್ ಮುಲ್ತು ಪೋಯಾತ ಮುಲ್ತು ಪೋಯಿನ ಮನ ದನಿಡಿದ ಯಾನ್ ಮನ ದನಿಡಿದ ಯಾನ್ ಹೋಟೆಲ್ ಭಜನ ದೇಕರ್ ಸ್ಟಾರ್ಟ್ ಮಾಡ್ತಾರೆ ಫುಲ್ ಗಟ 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 ಭಜನ ಪೂರ ದೆಕ್ಕನಾಗ ಇಂಚ ದಿಕ್ಕು ದಿಪ್ಪುತ್ತಾನೆ ಗಟ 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 ಸೌಂಡ್ ನನ್ನೆತ್ತೆ ದಾದ ಅವಡುಲ್ಲ ರೀ ನನ್ನ ಯಾನ್ ದಾದ ಪಂಡ ಅವು ಎನ್ನೆ ಡ್ಯಾನ್ ಪಂಡ ಇಂಚಿನ ಗೊತ್ತು ಯಾನ್ ಬಾಂಬೆ ಪುದರ್ ಮಲ್ತತ ಮುಲ್ಪೊಂಜಿ ಮಲ್ಲ ಪೆಟ್ಟಿಷ್ಟ ಅವಡು ರೈಟ್ ಮುಲ್ಪೊಂಜಿ ಸಪೋರ್ಟ್ ಮಾಡಿ ಕೇನ್ ಕಾಸ್ಪರ ಡೊನೇಷನ್ ಕೊರೊಂದಿಲ್ಲ ಎಂತ ಮುಲ್ಪೊಂಜಿ ಮಲ್ಲ ಪೆಟ್ಟಿಷ್ಟ ಮೂಲು ಬೆಟ್ಟಿಷ್ಟ ಅವಡು ಮುಂಬೈ ಎಂಚಲ್ಲ ಬೆಟ್ಟಿಷ್ಟ ಅವಳಿ ನೆನ್ಪತ್ತೊಂದು ತುಳುನಾಡು ಬೆಟ್ಟಿಷ್ಟ ಅವಡು ದಂಡ ತುಲಾಬೋಡ ಆಪುಜಿ ಹೌದಾನೆ ಮೂಲು ಬೆಟ್ಟಿಷ್ಟ ಅವಡು ದಂಡ ಸುರುಕು ಬೆಟ್ಟು ತಿನ್ನೋಡು ಅವೇಂಚ ಅವು ಎಂಚ ಮಸ್ಕಿರಿ ಕುಡ್ಲ ಖುಷಿಯಾತನಂದಣ ನಿಕಲ್ನ ತಾಟಿದ ಸೊರಕೆ ನಡು ಹಿಡ್ದೋಗ ತೀರ್ಪಿಗೆ ನಂಚಿದ್ರೆ ಕೊಡ್ತು ಬರ್ಬ ತೀರ್ಪಿಗೆ ನಡೆದು ಮಂಜು ಪಲ್ಲಪ್ ಮಲ್ತಲ್ಲ ಪ್ರಕಾಶ್ ತುಮಿನಾಡು ಪ್ರಶಾಂತ್ ಅಂಚನಯ್ಯಾಡಿ ರಾಜೇಶ್ ಬಂದೇವ್ ದೀಪಕ್ ರೈ ಪಾಣಾಜಿ ರಾಜೇಶ್ ಮುಗುಳಿ ನಾಗಾರ್ಜುನ ಮಂಗಲ್ಪಾಡಿ ಸಂಗೀತೋಡು ಅಂಚಿನೆ JP ತುಮಿನಾಡು ಯಾರು ಸಿನಿಮಾಡು ಒಂಚೂರು ತುರ್ತಿ ಕೆಲಸತ್ತಿ ನಡೆದತ್ರ ಇನ್ನು ಬೈಜರು ದುಂಬಗಾರ್ ಸೇರನ್ವೇರು ಅಕಲೆ ಗೊಂಜಿ ಸುರೇಶ್ ಅಣ್ಣ ಕೊರ್ಪಿನ ಅಂಚಿತೇನೆ ಒಂಜಿ ಪೆನ್ನದೈ ನಾಮು ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲೆ ಅಂಚನೆ ರಾಜೇಶ್ ಮುಗುಳಿ ಈ ಸರಿ ಯಾರು ಒಂಜಿ ಜೀವ ಬೋದು ರಡ್ಡು ಜೀವ ಆತೇರು ಪಂಡ ಹೊಸ ಬದುಕು ಪದ್ಯದಿತ್ತೇರು ಇನ್ನು ಪೊಣ್ಣು ವೇಷ ಪಾಡ್ತಾರೆ ಅಣ್ಣ ಒಂಜಿ ಪೊಣ್ಣನ ಕೈಪತ್ತದ ಹೊಸ ಬದುಕು ದಾಂಪತ್ಯ ಜೀವನ ಪದ್ಯದಿತ್ತೇರು ಮಾತಿನ ಪರವಾರ ಅದು ಅದಕ್ಕೆ ಎಡ್ಡೆಪ್ಪನ ಬೇಕೊಂದಲ್ಲ ತೀರ್ಪಿಗೆ ನಚ್ಚಿತ್ತನ ಪೊರ್ತು ಸುರುಟು ಸುರೇಶಣ್ಣ ಮಸ್ಕಿರಿ ಕುಡ್ಲ ದೀಪಕಣ್ಣ ಬಾರಿ ನಿರೀಕ್ಷಿತ ಟೀಮ್ ಬಾರಿ ಎಂಕಲ್ನ ಪೆರ್ಮೆದ ಕಲಾವಿದರು ನಿಗುಲು ఒక ಖಂಡಿತ ಒಂದು ಮಲ್ಲ ಭರವಸೆ ಉಂಡು ನಿಗಲ್ನ ಮಿತ್ತು ಸುರುಟದು ರಾಜೇಶ್ ಅಣ್ಣಗೆ ಏನು ವಿಶ್ ಯು ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಸರ್ ಥ್ಯಾಂಕ್ ಯು ಸರ್ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಸರ್ ಬಾರಿ ಪುರ್ಲದ ಕಾನ್ಸೆಪ್ಟು ಬೊಕ್ಕ ಅರ್ನ ಬಾಂಬೆದ ಟಿಪಿಕಲ್ ಬಾಂಬೆದ ಒಂದು ಪಾತ್ರ ಅಂತಾರೆ ಇದು ಪ್ರಕಾಶ್ ತುಮಿನಾಡ್ ಪ್ರಕಾಶ್ ಅಣ್ಣ ವಿಶ್ ಯು ಗುಡ್ ಲಕ್ ಥ್ಯಾಂಕ್ ಯು ಸರ್ ಕಂಟಿನ್ಯೂ ಮಲ್ಪಲೆ ಅಂಚೆನೆ ಮಾತಿರಲ್ಲ ಈ ಶೋಕದ ಒಂದು ಅಡ್ಡಿಲ ಅವಡನ್ನ ಅಂಡಾಯಿಕ್ ಸಾಂಬಾರು ಉಪ್ಪು ಪುಲಿ ಮುಂಚಿ ಪೂರ ಒಟ್ಟು ಎಂಚ ಪೂರೋಡ ಅಂಚೆ ಮಾತಿರಲ್ಲ ಬಾರಿ ಶೋಕರು ಮಾಡ್ತಾರೆ ನನ್ನ ಬರ್ಪೇನೆ ನೋಡ್ಲ ಒಂದೇ ಕಂಟಿನ್ಯೂ ಮಲ್ಪಲೆ ವಿಶ್ ಯು ಗುಡ್ ಲಕ್ ಸರ್ ಸೋಲ್ಮೇಲ್ ಸುರೇಶಣ್ಣ ರಾಜ್ಯ ಮಟ್ಟದ ಬೆದೆ ಬೆದೆ ವಾಹಿನಲ್ಲಿ ಬೆದೆ ಬೆದೆ ಪಂತಲಿಗೆ ತೀರ್ಪು ಕೊರ್ಪಿನ ನಮ್ಮ ಪೆರ್ಮೆದ ನಮ್ಮಾರೇನ ಬಾರಿ ಖುಷಿಟ್ಟು ಪೆರ್ಮೆಡ ನಂಚಿತ್ತಿನ ಗುರುವಣ್ಣೆ ದಾದ ಅನ್ಪರಿಗೆ ನನಗೆ ಬಾರಿ ಬೂರ್ದು ತೆಲ್ತು ಅಂತಾರೆ ಅಂತ ಅಂತೆ ರಾಜೇಶ್ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಮಲ್ಲ ರಿಸ್ಕ್ ಕೈ ಪಡ್ದಾರು ಏದೇ ಅದನ್ನು ಆ್ಯಕ್ಚುಲಿ ನಮ್ಮ ಕುಡ್ಲದ ಪೆರ್ಮೆದ ಕಲಾವಿದರು ದೀಪಕ್ ಎಡ್ಡೆ ಆತಂಡು ಆ್ಯಕ್ಚುಲಿ ಟೀಮ್ಲ ಎಡ್ಡೆ ಆತಂಡು ಪ್ರಕಾಶ್ಲ ದೀಪಕ್ ಐ ಥಿಂಕ್ ಸ್ಟುಡ್ ಔಟ್ ಏಪಲ ಪರ್ಫಾರ್ಮೆನ್ಸ್ ದಿರ್ತು ತೋಜೊಂತುಂಡು ನೆಟ್ ಭಾಷೆ ಬಾಂಬೆದ ಭಾಷೆ ದಿರ್ತು ತೋಜೊಂತುಂಡು ಒಂದು ಆ್ಯಕ್ಸೆಂಟ್ ಉಪ್ಪುಂಡು ಯೂಶ್ವಲಿ ಬಾರಿ ಪುರ್ಲ ಅದನ್ನು ಆನ್ ದಿ ಹೋಲ್ ಕಾಮಿಡಿ ಪನ್ಪಿನ್ ಬಿಡಿಸಿ ಒಂಜಿ ನಮ್ಮ ದೀಪಕ್ ಸಟಲ್ ಕಾಮಿಡಿ ದಿರ್ತಿನ ಕೈ ಅದೆಲ್ಲ ಕಾಮಿಡಿ ಮಲ್ಪೇರು ಅಂತ ತೋಜಾರು ಕಾಮಿಡಿ ಹಾಕೊಂಡು ಉಪ್ಪೇರು ಎಡ್ಡಾತನ ಆನ್ ದಿ ಹೋಲ್ ಲವ್ಲಿ ಕಾನ್ಸೆಪ್ಟ್ ಲವ್ಡ್ ಸೋಲ್ಮೇಲ್ ಗುರುವಣ್ಣಗೆ ವಿಜಯಣ್ಣ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಇನ್ನ ಟೀಮ್ ಇನ್ನ ಫೇವ್ರೇಟ್ ಆಲ್ವೇಸ್ ಮತ್ತು ಇನ್ನಿತ ಪರ್ಫಾರ್ಮೆನ್ಸ್ ಏನಲ್ಲಿ ಯಾಕಂಡು ಪ್ರಕಾಶ್ನ ಆ್ಯಕ್ಟಿಂಗ್ ವಾಸ್ ಬೆಟರ್ ದೆನ್ ಎವ್ರಿಬಡಿ ಎಲ್ಸ್ ನಾರ್ಮಲಿ ದೀಪಕ್ ಇನ್ನ ಆ್ಯಕ್ಟಿಂಗ್ ಎರಡು ಮಸ್ತ್ ತೆಲ್ಪೆ ಇನ್ನಲ್ಲಿ ಎಡ್ಡೆತ್ತುಂಡು ನನ್ನ ಆರ್ನ ಇನ್ನು ಆ್ಯಕ್ಟಿಂಗ್ ವಾಸ್ ಡೆಲಿವರಿ ವಾಸ್ ವೆರಿ ಗುಡ್ ಏನು ಮಸ್ತ್ ಖುಷಿ ಉಂಟು ವೆರಿ ನೈಸ್ ಆ್ಯಕ್ಟಿಂಗ್ ಯು ಡನ್ ಓವರಾಲ್ ಟೀಮ್ ಎಫರ್ಟ್ ವಾಸ್ ಭಾರಿ ಲೈಕ್ ಇತ್ತು ರಾಜೇಶ್ ವಿಶ್ ಯು ಆಲ್ ದ ಬೆಸ್ಟ್ ಫಾರ್ ಯರ್ ಮ್ಯಾರೇಜ್ ಥ್ಯಾಂಕ್ ಯು ಏನು ಆಲ್ರೆಡಿ ಒಂಚೂರು ತೋರಾತಾರೆ ಮದುವೆ ಮಕ್ಕ ಆ್ಯಂಡ್ ಲೈಕ್ ಆ್ಯಸ್ ಯೂಶುವಲ್ ದೀಪಕ್ ರೈ
entire concept, exact script, entire jokes, everything was good. I wish you all the best. Thank you. Thank you. ಸೊಲ್ಮೆಲು ಮೂಜಿ ಜನ ತೀರ್ಪುಗಾರರಿಗೆ ಅಂಜನೆ ನಮ್ಮ ಪ್ರಾಯೋಜಕರಿಗೆ ಅಭಿನಂದನೆ ಕಲಾವಿದರಿಗೂ ತೂಯಿನ ನಿಕಲಿಗೆ ಸೊಲ್ಮೆಲ್ ಮಣ್ಣು ದಿನಿತ ಗೆಡ್ದಾಗಪ್ಪ ಸೊಲ್ಮೆಲ್ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲಿ ಎಡ್ಮ ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ತೆರಾಣ ದಿಂಜಾ ದಿನಕುಲು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಒತ್ತು ಸಾಕಾರ ಹಾನ್ಬಾಳ್ ಚಿಕ್ಕಿ 1000 ಲೈಟ್ಸ್ ಭಾರ್ಗವ ಎಂಟರ್ಪ್ರೈಸಸ್ ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್ BA ಪ್ಲೈವುಡ್ ಕಾಮತ್ ಟಿ ಪ್ರಥಮ್ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕುಂದಾಪುರ ಅರುಣ ಮಸಾಲಾ ರಿಷಿ ಹಾರ್ಡ್ವೇರ್ಸ್ T&C ರೆಡಿಮೇಡ್ಸ್ ಅಂಡ್ ಟೆಕ್ಸ್ಟೈಲ್ಸ್ ಮುಂಬೈ ಸ್ಮರಣಿಕಾ ಉಡುಪಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.